ದಿನಗಳೆಲ್ಲ ಕಳೆಯಲು ಮನನೂದು ಉತ್ತಾಪದಲ್ಲಿ ತಾನಿರಲು. ಮತ್ತೊಮ್ಮೆ ವೀರನ ಮನವೊಲಿಸುವೆನೆಂದು ಪದ್ಮಾಜಿಯು ನಡೆತರನು. ಆ ಗುಮ್ಮಟ ಮೂರ್ತಿನ ಪ್ರತಿಷ್ಠೆ ಮಲ್ಪನಂಚಿನ ಉತ್ಸವಾಲ ಮಾತ ಮುಗಿಂಡು. ಇತ್ತೆ ದಾಲ ಗೌಜಿಜ್ಜಿ ಅಪಗಾಂಡ ಇತ್ತೆ ಪೊರ್ತು ಸರಿಯಾಯಿನು. ಎನ್ನ ಉಡಲದ ಆಸೆನು ಅರಡಪ್ಪ ನೋಡು. ಅಂಚಾದು ಬತ್ತದು ಉಂತಿನವೇ ಆ ಶಿಲ್ಪ ಮಲ್ತನಂಚಿನ ಪ್ರದೇಶ ಅತ್ತ ತೋಜೊಂದುಂಡಂಜು ಗುಡಿಸಲು. ಅಲ್ಲದ ಮಿತ್ತು ಕುಳೊಂದೇರು ಅರಡನೆ ಪೋದು ಪಾತೇರುವೆ. ಬಂದಿರೇ ಬನ್ನಿ ಚಿಕ್ಕಮ್ಮಾಜಿಗೆ, ಬಂದಿರೇ. ಆಯ್ ಆಯ್ ಆಯ್. ಬಲ್ದಿರೆ ಬಲ್ಲಿ ಚಿಕ್ಕಮ್ಮಾಜಿ ಕುಳ್ಳಿರಿ ಎಂದು ಮಲ್ಲಿಸುತ್ತ ಕಲ್ಕುಡನು. ಕುಳ್ಳಿರಿ ಎಂದು ಮನ್ನಿಸುತ್ತ ಕಲ್ಕುಡನು ಚಂದದೊಳುಪಚರಿಸುತ್ತ ಬಂದಿರುವ ಕಾರಣವೇನು ಎಂದು ಹೇಳಿದರು. ಬನ್ನಿ ಬಂದಿರೆ ಬನ್ನಿ ಚಿಕ್ಕಮ್ಮಾಜಿ ಕುಳ್ಳಿರಿ ಎಂದು ಮನ್ನಿಸುತ್ತ ಕಲ್ಕುಡನು. ಬಂದಿರೇ ಬನ್ನಿ. ಎಲ್ಲಿ ಅಪ್ಪೆ? ಅಪ್ಪೆ. ಈ ಊರು ಏನೆಲ್ಲತ್ತೀನಿ? ಈ ಊರುಡು ಈ ಭಾಷೆ ಎಡ್ಡಂತನ ಭಾತೆಂದ ಏರೆಗ್ಲ ಅರ್ಥಾಪುಜ ಅಂತ. ಅತ್ತೆ, ಯಾನಿತ್ತೆ ಇರೆಗ ಅಪ್ಪೆ ಲೆಕ್ಕ ತೋಜಿಯೇನ? ಅಪ್ಪೆನೆ, ಅಪ್ಪೆ ಲೆಕ್ಕ ಇಂಚಿ ನಾವು ಲೋಕಡು ಪೊಣ್ಣು ಪೊಂಜ ಒಂದು ಪಂಡ ಪ್ರಧಾನವಾದ ನಂಗೆ ಗುರುತಿಸರೆ ಕಾರಣ ಅಪ್ಪನ ಒಂಜಿ ಪೊಂಜನ ಸಾರ್ಥಕತೆ ಒಯ್ಟಂದು ಕೆಂಡ ಅಪ್ಪೆ ಅಪ್ಪನಲ್ಪ. ಓಹೋ. ಅಂಚಾದುಪ್ಪನಗ ಒಂಜಿ ಪೊಣ್ಣು ಆಲ ಅಪ್ಪೆ ಆಪಳಂದು ಪನ್ಪು ನಾವು ಸತ್ಯ ಅಂದ ಪಂಡ ಹಿಡಿದ ಒಂಜಿ ಗೌರವದ ಪಾತೆರ. ಅಯ್ಯೋ ದೇವರೇ. ಇನಿ ಕಾಲುಗಾನಗ ಅರಸ್ತಾನುಡು ಆಳ್ವಿಕೆ ಮಲ್ತೊಂದುಪ್ಪುನಂಚಿತ್ತನ ಅರಸುನ ಮಗಳೇರು. ಅರಸು ಮಗಳೇ. ಅಂಚಾದಿರೇನು ಎಲ್ಲಿ ಅಪ್ಪೆ ಅಂದ್ ಯಾನಲೆತ್ತೆ. ಅಯ್ಯೋ, ಎಂಕೊಂಜಿ ಪುದರುಂಡತ್ತೆ. ಹಾ. ಆ ಪುದರ್ ಬಂಡದೇ ಲೆತ್ತದು ಒಲಿ. ಪಂಡ್ರೆ ಬಲ್ಲಿ ಕೆಲವು ಸರ್ತಿ. ದಾಯಗು? ದಾಯಿ ಪಂಡ ಏರು ನಂಗೆ ಉಳ್ಳಾಕುಲು ಉಲ್ಲೇರ, ಏರು ನಂಗೆ ನುಪ್ಪು ಕೊರ್ಪು ನಕಲು ಉಲ್ಲೇರ. ಅಕ್ಲೆಗೆ ಒಂಜಿ ಗೌರವ ಅಂದ ಪನ್ಪು ನೀ ಕೊರ್ಪ ಅಂದ ಅಂಡ ಅಕ್ಲಿನ ಪುದರ್ ಪನ್ಪು ಹಿಡ್ದಲ ಅಕ್ಲಿನ ಗೌರವಡು ಸಂಬೋಧನೆ ಮಲ್ಪು ನಾವು ಪೊರ್ಲುಗೆ. ಓಹೋ. ಅಂಚಾದ ಅಪ್ಪೆರೆ ಈಡೆ ಮುಟ್ಟ ಇರು ಬತ್ತಾರೆ. ಒಕ್ಕರು ಕೂಡ ರಂಚ ನೋಡ್ಚಿ. ಅಯ್ಯೋ, ಎನ್ನ ನಾಲೈಡು ಬೇತೆ ಶಬ್ದನೆ ಬರ್ಪೂಜೆ. ಎಂಕ ಕೇಂದ್ರಗೆ ಆಪುಜೆ. ಆಲು ಮಲ್ಲಂದು ಪನ್ಪುನ ನಾಲೈಡು ಪಂಡಂದಾಂಡ ಓಲಿ ಎನ್ನ ನಾಲಾಯ್ಕ ಸೂತಕ ಬತ್ತರು ಅಂದ್ ಇಂಕ ಆಪುಂಡು. ಎಂಕದ ಅಲ ಒಂದು ಕೇನ್ನ ಕೆಬಿಯನ್ನತ್ತೆ. ಅಂಡಪ್ಪ ಅಂಡ ಮನಸ್ಸೆ ಎನ್ನ ಒತ್ತ ಪನ್ಪುನವು. ಅಯ್ಯೋ. ಅಂಚಾದ ಪನ್ಪುನು. ಬೈದರು. ಬಲೆ ಕುಲ್ಲುಲೆ. ಯಾನ್ ಕುಲ್ಲೊಡೆ. ಅಂದೆ ಎತ್ತರದ ಪೀಠ ಇರಗಿತ್ತು ನಾವು ಕುಲ್ಲುದು ಇರೆಗೊಂಜಿ ಗೌರವದ ಮಾನಾದಿಗೆ. ಎನ್ನ ಈ ಗುಡ್ಚಿಲ್ಗೆ ಇರ್ಲಕ್ಕಂತ ನಮ್ಮೆಲ್ಲ ಪೊಂಜವು ಬಪ್ತಾರತ್ತ ಸಂತೋಷ ಆಂಡಿ ಅಂಡ ಒಂಜಿ ತಾನೆ. ಇರ್ಲಕ್ಕಂತ ನಾರು ಎನ್ನಡೆಗೆ ಬರ್ಪುನವು ದಾಲಂಚಿನ ಕಜ್ಜಜ್ಜಿ ದಾಯ ಬತ್ತಾರಂದು ಗೊತ್ತಾಯಿಜಿ ಈ ವಿಷಯ ದಾನೆ ಬತ್ತಾರಂದು. ಮತ್ತೆ ಯಾನ್ ದಾಯಗ ಬತ್ತನೆ ಅರ್ಥ ಆಯ್ಜ. ಗೊತ್ತಾಯಿಜತ್ತೆ. ಆನಿ ಪಂಡದ ಕಡೆ ಬುದಿತ್ತೆ. ಅರುವಲೇನು ಎಲ್ಲವನು ವರಿಯ ಬಾಲೆ ಎಲ್ಲವನು ಅರಿಗೆಯ ಸಖಿಯೆಂದು ಹೊರೆಯಲಿಲ್ಲವೇ ನಿನಗೆ ಇಂಗಿತವನು ಹೊರೆಯಲಿಲ್ಲವೇ ನಿನಗೆ. ಕರುಣೆಯೊಳೆನ್ನಯ ಹರಣವನುಳುವ ಕರುಣೆಯೊಳೆನ್ನಯ ಹರಣವ ಉಳುವ ಹರಣವನುಳುವ ಆಯ ಆಯ ಆಯ. ಕರುಣೆಯೊಳೆಯ ಹರಣವ ಉಳುವ ಹರಣವ ಉಳುವಾಗ ಪರಿಯ ಯೋಚಿಸು ಶಿಲ್ಪವರನೇ ಉಳುವ ಪರಿಯ ಯೋಚಿಸು ಶಿಲ್ಪವರನೇ ಶಿಲ್ಪವರನೇ ಶಿಲ್ಪವರನೇ. ಕರುಣದೊಳೆಲ್ಲಯ ಹರಣವನುಳುವ ಪರಿಯ ಯೋಚಿಸು ಶಿಲ್ಪವರನೇ ಅರುವಲೇನು ಎಲ್ಲವ ಅರಿತಿಯ ಸಖಿಯರೆಂದು ಒರೆಯಲಿಲ್ಲವೇ ನಿನಗೆ. ಶಿಲ್ಪವರನೇ. ಕರುಣೆಯೊಳೆಲ್ಲಯ ಹರಣವನುಳುವ ಪರಿಯ ಯೋಚಿಸು ಶಿಲ್ಪವರನೇ ಕರುಣದೊಳೆಲ್ಲಯ ಹರಣವನುಳುವ ಪರಿಯ ಯೋಚಿಸು ಶಿಲ್ಪವರನೇ. ಆ ಓ ಶಿಲ್ಪಿಲೆ, ಏನು ಬರ್ತಿದೆ ಈತು ಗೊತ್ತಾಂಡೆ, ಏನು ದಾಯಿಗೆ ಬರ್ತೇನೆ ಎಂದು ಗೊತ್ತಾಯ್ಜ ಆಲೋಚನೆ ಮಲ್ತಿದ್ಯಾರೋಡು. ಯಾನ್ ಎನ್ನನೇ ಆಲೋಚನೆ ಇಡ್ತೇನೆ. ಬೇತೆ ಆಲೋಚನೆ ಇಂಕ ಅಗತ್ಯ ಅಜ್ಜಿ. ಓಹೋ. ಅಂಚಾದ ವಾ ಉದ್ದೇಶಕ್ಕೂ ಬತ್ತಾರಂದು ಪನ್ಪುನವು. ಈರು ಪನಂದ ಇಂಕ ಅರ್ಥ ಒಂದು. ಯಾನ ಪನಂದೆ ಅರ್ಥ ಒಂದೆ ಅಂಡ ಯಾನ ಇನಿ ಬತ್ತಿನ ಉದ್ದೇಶನೇ ದುಂಬರ ಐಕೆ ಜನ ಮಲ್ತಿದ್ದು ಕಡಪುಡ್ದೇನೆ ಈ ನಡೆಗೆ ಹಾ ಹಾ ಬೇತೆ ಇರ್ಲತ್ತು. ಎನ್ನ ಅಂತರಂಗದ ಸಖಿ, ಎನ್ನ ಆತ್ಮೀಯ ಮಿತ್ರದಿ ಕೊಡ್ತೀನಿ ಯಾರು ಈಡೆಗೆ ಕಡಪುಡ್ದೆ. ಓ ದಿನ ಸುಮಾರು ಆಂಡ್. ಅಂದಿ ಆ ಒರ್ತಿ ಬತ್ತದ ವಿಷಯ ಪಂಡಲ ಪಂತುಜಲ ಪಾತೆರ್ದು ಪೋತಲ್ ಪಾತೇರಿ ಅಲತ್ತೆ ಪಾತೆರ್ದಲ್ಲ ವಿಷಯ ಗೊತ್ತಾನೆ. ಹಾ, ಆ ವಿಷಯನೇ ಇನಿ ಪಾತೇರಿಂದ ಬತ್ತನೆ. ಯಾನು ಯಾನು ಎನ್ನೆ ಆನಿದ ದಿನ ಯಾನ್ ಕಡಪುಡ್ನ ಜನ ಸುಮಾರಾಣ ಅಂದಿರಿ. ಹೌದೇ? ದಾಯಿಗೆ ಬಂಡ ವಿಷಯ ಎನ್ನವು ಯಾನು ಬರೋಡಿತ್ತೀನಿ ಯಾನಾದ ಬರ್ಪನೇನು ಬಿಡ್ದು ಏನಾವರ್ತಿ ಬೇಲೆದಲ್ಲಿ ಎನ್ನ ಕೈತಲ್ಲ ಕಡಪುಡಿಯತ್ತ ಅರಸ ಮಗಳು ಹಾ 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 ದಯಗೇನಕ್ಕೆ ಉತ್ತರ ಕೊರಡು. ಹಾ. ಅಂಚ ನೀರಿನ ಮನಸ್ಸಿಗೆ ಬತ್ತನ ಅದಾನೆ. ಹಾ. ಅಂಚಾದ ಆರು ಆಲ್ ಪಣ್ಣಿನೈಕ್ ಪೂರ ಈ ತಿರಸ್ಕಾರ ಮಾಡ್ತಾರಿಗೆ ಆಪುಜಿ ಬಂದು ಗಿಡ ತರಿಗೆ ಎಂದ. ಅಂದಪ್ಪ ಪನಡಾಯಿನೇನು ಬಾರಿ ಪೊರ್ಲುಡು ಅರ್ಥಾಪು ಲೆಕ್ಕ ಪಂಡೆ. ಪಂಡ್ ಐದು ಪಕ್ಕ ಪೋಪು ಜಲದ ಪನ್ನಗ ರಡ್ಡು ನೆರ್ದು ಕಡಪುಡ್ದೆ. ಅಂದ ಸರಿ. ಆಲಿಗೆ ವಿಷಯ ಯಾರು ನೆರಿಯರೆ. ಬತ್ತ ಪಂತು ಜಲ ಇರಡ. ಆಲು ಪಂಡಲ್ ಹಾ. ಅಂಡ ಎಕ್ಕಪ್ಪಗೆ ಎನ್ನಿ ಅಂಚ ಹಾ. ಆಲು ಪಂಡಿನ ಸರಿಯಾಯ್ಜ. ಹಾ, ಹಾ. ಯಾನಾದೇ ಪನೋಡಿತ್ತಂಡ. ಹಾ. ಅಂಚಾದು ಈ ಮಸ್ತಕಾಭಿಷೇಕದ ಗೌಜಿ ಗಮ್ಮತ್ ಮಾತ ಕರೆದು ಹಾ. ಒಂತೆ ತಲ್ಮನದ ಮನಸ್ಸಿಡಿ ರೂಪನಗ ಕೈ ಇದೇನು ತೋಡು ಪೆರೆ ಎಂದು ಬಂಡದಿ ಉಲಾಯ್ಕುಲು ನಿತ್ತೆ. ಪೊರ್ತ ಪಂಡ ಸರಿ. ಹಾ. ಯಾನು ಬತ್ತನ ಹಾ. ಅಂಚಾದು ದಾದಾ ವಿಷಯ ಇಂಚಿನ ಯಾನು ಬತ್ತಿನ ವಿಷಯ ಬೇತದಾಲತ್ತೆ ಯಾನು ಪಂದು ಕಡಪಟ್ಟು ನಾನಿದ ಪಾತೇರ ಇರೇನು ಶಿಲ್ಪದ ಆ ಕೊಟ್ಟೆಡು ತುಯ್ ಬೊಕ್ಕ ಎನ್ನ ಉಡಲಿಡು ಇರ್ನನೇ ಶಿಲ್ಪ ಮೂಡ್ದುಂಡು ಈರು ಶಿಲ್ಪಗೂ ಪಾಡೊಂದಿತ್ತಿನಂಚಿನ ಒಂಜಿ ಒಂಜಿ ಪೆಟ್ಟುಲ ಹಾ. ಎನ್ನ ಉಡಲ್ದ ಗುಡಿಟಾಪನಂಚಿನ ಹಾ. ಆ ದೇವೆರ್ನ ಹಾ. ರಚನೆಗೆ ಪಾಡುನ ಒಂಜೊಂಜಿ ಪೆಟ್ಟದ್ಲ ಕಾಣಿ ಎನ್ನ ತಿಗಲೆದ ಆ ಶಬ್ದ ಇರ್ನ ಉಳಿತ ಆ ಸುತ್ತದ ಶಬ್ದ ಲೆಕ್ಕನೆ ಎಂಕಕ್ಕೇನೊಂದುಂಟು ಅಂಚಾದುಪ್ಪನಗ ಎನ್ನ ಉಡಲ ಗುಡಿಟ್ಟು ಈರೇನೆ ದೇವರು ಬಂದು ಯಾನು ಪ್ರತಿಷ್ಠೆ ಮಲ್ಪೋಡು ಅಂಚ ಈರೊಂಜಿ ಅನುಕೊರುಡು ಏನನು ಒತ್ತ ನೋಡು ಈರು ಇರೇನು ಮೋಕೆ ಮಲ್ತದೆ ಏನು. ಅಮ್ಮ ನೀವೆಲ್ಲೋಳಿ ತೆರನ ಮಾತುಗಳಾಡೆ ಈ ತೆರನ ಮಾತುಗಳಾಡೆ ಆ, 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 ಅಮ್ಮ ನೀವೆಲ್ಲೋಳು ಈ ತೆರನ ಮಾತುಗಳಾಡೆ ಸುಮ್ಮನಹುದೇ ಲೋಕದಲ್ಲಿ ಸುಮ್ಮನಹುದೇ ಲೋಕದಲ್ಲಿ ನಿಮ್ಮೊಳಗೆ ಮಗಿ ನೆಂಟ ಪುಟೆ ಬಗೆದ ನಿಮ್ಮೊಳೆ ಮಗಿ ನಿಮ್ಮೊಳಗೆ ಬಗೆದ ಸುಮ್ಮಗೆ ತೊಳಲುವುದೇಕೆ ಅಮ್ಮ ನೀವು ಎನ್ನೊಡಿ ಪರಿ ಮಾತುಗಳಾಡಿ ಸುಮ್ಮನೆ ಲೋಕದೆ ಅಮ್ಮ ಆ, ಆ, ಆ. ಅಪ್ಪೆ ಅತ್ತೆ ಕುಡರ ಬೊಕ್ಕ ಅವೇ ಪನೋಡ್ಚಿ ಪದ್ಮಾದೇವಿ ಪಂಡದೆಲೆಪ್ಪಲೆ. ಎಲ್ಲಿ ಅಪ್ಪೆ ಅಪ್ಪೆ ಪದ್ಮಾಜಿ ವಾ ಕಾರಣಗಳ ಅಂಚಿನ ಪಾತಿರನು ಈರು ಎನ್ನ ಈ ಜಾಗಗೆ ಬತ್ತದ ಪಾತಿರಿಯರೆ ಬಲ್ಲಿ. ಹೌದಾ? ದಾಯಿಂದ ಪಂಡ ಎನ್ನ ಕಜ್ಜವವು ಯಾನು ಓಲುಲ್ಲೆ ನೀನು ಯಾನು ತೆರಿದೆ ಈರು ಓಲುಲ್ಲರಂದು ಪನ್ಪುನ ಸತ್ಯ ಇರೆಗ್ಲಾ ಗೊತ್ತುಬೋಡು. ನಮ್ಮ ಮಲ್ಪುನಂಚಿನ ಒಂಜೊಂಜಿ ಕೆಲಸಲ ನಮ ಮಾತ್ರೆ ತೂಪುನತ್ತತ್ತೆ ನಮನ ತೂಪುನ ಸಾವಿರ ಕಣ್ಣುಂಡುಂದು ಪನ್ಪುನ ಆ ಒಂಜಿ ಆಲೋಚನೆ ಗೇನಂದು ಪನ್ಪುನವು ನಂಕು ಬೋಡತ್ತೆ. ಹಾ. ನಮನ ಲೋಕ ತೂದು ಏಪಲ ಎಡ್ಡೆಂತನಾಯ ಚಲ್ಲದ ಎಂದು ಏಪ ಪನ್ಪೇರಿ ಅಕಲಕಲ ವ್ಯವಹಾರದ ಮಿತ್ತೆ. ಹಾ. ஒரு ಎಡ ಏತ ಪಣ ಉಂಡು ஒரு ಏತ ಮಲ್ಲ ಬಿರ್ಸಾದಿಗದ ಎಂದು ಪಂಡದ ಎಡ್ಡೆ ಚಲ್ಲೆಂದು ಪಂಡದ ತೀರ್ಮಾನ ಆಪುಜಿ ಇರೆಗು ಗೊತ್ತುಂಡತ್ತೆ. ಅಪಕಾಂಡ ಜೀವನಡು ಈ ಸಂಸ್ಕಾರ ನಮ್ಮ ನಡಪುನ ಸಾದಿಯಿಂದ ಪನ್ಪುನವು ಅವು ಏಪಲ ಸರಿಯಾದ ಉಪ್ಪುಡುಗೆ ಬಡತನ ಉಪ್ಪಡು ಶ್ರೀಮಂತಿಕೆ ಉಪ್ಪಡು ನಮಕ ನಮ್ಮ ಹಿರಿಯಕಲು ಒಂಜಿ ಸಾದಿಯಿಂದ ಬಣ್ಣದ ಕೊರತೆ ಇರತ್ತೆ. ಆ ಸಾದಿನ ತತ್ತದ ನಮ್ಮ ನಡಪೆರೆ ಬಲ್ಲಿ ಈ ಪೊರ್ತುಡು ಲೋಕ ತೆಲಿಪುನಂಚಿನ ಒಂಜಿ ಪಾತೆರ ಯಾನ ಈ ಕೇಂದ್ರ ಲೆಕ್ಕ ನಡತೆ ಅಂದಾಂಡ ಐಕ್ ಯಾನೇ ಸಾದಿ ಮುಂತ ಕೊರ್ಲೆಕ್ಕ ಆವು. ಈಗ್ಲಾ ಇಲ್ಲೇ ಪ್ರಾಯದಾರ ಯಾಲ ಪ್ರಾಯ ಕರಿನ ಇದಾಲತ್ತು ಅಂಡ ತೆರಿದು ಇಜ್ಜರಂದಾಂಡ ಇರಿಗೆ ತೆರಿದು ಪಡಂದ ಪಂಡೊಂದುಲ್ಲೆ ತಪ್ಪು. ಈ ಕೆಲಸ ಮಲ್ಪೆರೆ ಬಲ್ಲಿ ಲೋಕ ನಿಂದೆಗೆ ಕಾರಣ ಆಪುಂಡು ದಾಯಗೆ ಮಲ್ಪೆರೆ ಬಲ್ಲಿ ಪ್ರೀತಿಯ ವಿಷಯಗೆ ಜಾತಿ ಪದವಿ ಸಿರಿ ಸೂತ ಕವಿ ಅಯ್ಯ ಪ್ರೀತಿಯ ವಿಷಯಕ್ಕೆ ಜಾತಿ ಪದವಿ ಸಿರಿಸೂತ ಕವಿಯುವುದೇ ಜಗದಲ್ಲಿಯೇ. ಆಯ್ ಪ್ರೀತಿಯ ವಿಷಯಕ್ಕೆ ಜಾತಿ ಪದವಿಗೆ ಸಿರಿಸೂತ ಕವಿಯುವುದೇ ಜಗದಲ್ಲಿ, ಸಿರಿಸೂತ ಕವಿಯುವುದೇ ಜಗದಲ್ಲಿ. ಆ ಓದು ಬಂದವಳ ಸಂಪ್ರೀತಿಯ ಸವಿಯುವುದು, ಓತು ಬಂದವಳ, ಓತು ಬಂದವಳ ಸಂಪ್ರೀತಿಯ ಸವಿಯುವುದು, ಸಂಪ್ರೀತಿಯ ಸವಿಯುವುದು. ನೀತಿಯಲ್ಲವೇ ಪುರುಷರಿಗೆ, ನೀತಿಯಲ್ಲವೇ ಪುರುಷರಿಗೆ ಅಯ್ಯ. ಓದು ಬಂದವಳ ಸಂಪ್ರೀತಿಯ ಸವಿಯುವುದು ಇದೆಯಲ್ಲವೇ ಪುರುಷರಿಗೆ. ಪ್ರೀತಿಯ ವಿಷಯಕ್ಕೆ ಜಾತಿ ಪದವಿಸಿದೆಯೇ ಸೂತಕ ವಿಭುದೆ ಜಗದಲ್ಲಿ. ಶಿಲ್ಪದೆ ತಾನೇ ಈರು ಬಂಡಿನಂಚಿನ ಪಾತ್ರಕ್ಕೆ ಏನಾಗ ಇಂಕು ಹೊರ ಪೋಡಿಗೇಂಡು ಹಾ ಓಳ ಸನ್ಯಾಸ ಸ್ವೀಕಾರ ಮತ್ತು ರಾಧಾನ ಬಂಡಿದೆ. ಅಂಚತ್ತ ಆನೆಗಳ ಏಡುಗಳ ಪೊಣಕ್ಕೆ ಪಾಡಿಯರೆ ಪೋಂದುಲ್ಲಾರತ್ತ. ಆನೆಗಳ ಏಡಿಗಳ ಎಂಚ ಬಂಡರು? ಈರು ಓಲುಲ್ಲರು ಯಾನು ಓಲುಲ್ಲೆ. ಹಾ ಹಾ, ಅರಸ ಮಗಳ ಯಾನು ಸಾಮಾನ್ಯ ಶಿಲ್ಪಿ ಇರು ಇಂಕ್ಲ ಜಾತಿ ಬೇತೆ ಇರ್ನ ಜಾತಿ ಬೇತೆ. ಬಾಯಿ ಬುಡ್ತಿಯಾನ ಪಂಡಜಿಂದಾಂಡಲ ಎನ್ನ ಪಾತೆರದ ಉಳ್ಳ ಗೊತ್ತಾಣಿ ಇಂಕ್ ಗೊತ್ತಾಣಿ ಎಂಕಲ ಇರೆಗ್ಲುಪ್ಪನಂಚಿನ ಅಂತರ ಈ ಬೇಲೆ ಮಲ್ಪಲಕ್ಕ ಪ್ರೋತ್ಸಾಹ ಕೊರ್ಪುಜಿ. ಶಿಲ್ಪಿಲ ಒಂಜಿ ಪಾತ್ರಕ್ಕೇನು ದಾನೆ ಇರ್ನ ಕೈಕ್ ಉಳಿತಾಗದು ಗಾಯ ಅದು ನೆತ್ತೆರ ಬತ್ತಂಡ ಆ ನೆತ್ತೆರದ ಬಣ್ಣ ಎಂಚನ ಬನ್ಲಿಗೆ? ಹಾ, ಲೋಕೊಡು ಕರ್ತೊಂದು ಪೋಪುನ ನೆತ್ತೆರದ ಬಣ್ಣ ಕೆಂಪೆ. ಅತ್ತ ಎನ್ನ ಕೈ ಕರ್ತುಂಡಲ ಬರ್ಪುನಂಚಿನ ನೆತ್ತೆರದ ಬಣ್ಣ ಕೆಂಪಿ. ಈ ನರಮಾನ್ಯ ಲೋಕೊಡು ಮಾತಕ್ಲನ ನೆತ್ತೆರದ ಬಣ್ಣ ಕೆಂಪೇ ಹೊರತು ಬೇತೆ ಉಲಜ್ಜಿ. ದೇವರು ಕೊಡ್ತನಂಚಿನ ಆಸ್ತಿ ಅವು, ಅವು ಮಾತಕ್ಲೆಗ್ಲ ಒಂಜಿ. ಜಾತಿ ನೀತಿ, ಅಂತಸ್ತು ಪದವಿ, ಸಿರಿತನ ಬಡತನ ಒಂದು ಮಾತ ಏರು ಮಾಡ್ತಾನೆ, ನರಮಾನಿಲು ಮಾಡ್ತಾನೆ. ಓಹೋ. ಎಂಚಿನ ನರಮಾನಿಲು ಸಂಕುಚಿತ ಬುದ್ಧಿ ಇತ್ತಿನಕಲು, ಸ್ವಾರ್ಥಿಲು, ಅಂಡ ವಿಶಾಲ ಹೃದಯ ಇತ್ತಿನಕಲು ಏರ್ಲ ಈ ತತ್ವಗೂ ಆದರ್ಶ ಎಂದು ಪನ್ಪುಜಿ. ಅಂಚಿನ ವಿಶಾಲ ಹೃದಯದ ಒರ್ತಿ ಪೊಣ್ಣು ಮಗಲಿಯ ಈರು ಬಂಡಿನಂಚಿನ ಪದವಿದ ಅತ್ತೆ ಸಿರಿತನ ಬಡತನ ಪನ್ಪುನಂಚಿನ ಜಾತಿ ಭೇದನ ದಾಲ ಇಜ್ಜಿ. ಜಾತಿ ಪುನರ್ಡೆ ಒಂಜಿ ಆಣು ಒಂಜಿ ಪೊಣ್ಣು, ಆ ಆಣು ಪೊಣ್ಣನ ಸಂಬಂಧಡೇ ಈ ಲೋಕ ಸೃಷ್ಟಿ ಆಪನೆ. ಅಂಚ ಅದು ಪುನಗ ಆ ಸೃಷ್ಟಿಗೆ ಮೂಲ ಆಯನಂಚಿನ ಮೋಕೆ, ಈ ಮೋಕೆದ ಇದೆ ಯಾನ್ ಇಡೆಗೆ ಬತ್ತಿನ ವಿನಃ ಬೇತೆ ದಾಲತ್. ಅಂಚ ಅದು ಪುನಗ ಸೆರಗೊಡ್ಡದಕ್ಕೆ ಏನೊಂದುಲ್ಲೆ ಇರ್ನ ಮನಸ್ಸಿಟ್ಟಿತ್ತಿನ ವಾ ಸಂಕಲಾಪ ಇತ್ತುಂಡಲ ಅವು ದೂರೋಗ ಬಿಡ್ಲೆ. ಇರ್ನ ಕೈತಲು ಬತ್ತಿನ ಆಲೆ ಜವ್ವಂದಿ ಒಟ್ಟಿ ಪೊಣ್ಣು ಮಗಲಿ ಆಲಿ ಕೇಂಡಂಚಿನ ಆಸೆನು ಸ್ವೀಕಾರ ಮಲ್ತದು ಪೂರೈಸ ನಾವು ಆನಂಜೋ ಆಯನಂಚಿನ ಈರೆಗ್ ಭೂಷಣ ಪಣ್ಣದು ಎನ್ನದು ಅಲೆ ಯಾನು ಕೊಟ್ಟು ಕೇಂಡಂಚಿನ ಪ್ರೇಮ ಭಿಕ್ಷೆನು ಎನ್ನ ಸೆರಂಗಗ ಪಾಡ್ಲೆ. ನೀತಿಯಲ್ಲ ನೀವು ನುಡಿಯುವುದು, ರಾಜಪುತ್ರಿ ರೀತಿಗೆಟ್ಟು ಇಲ್ದು ನಡೆಯುವುದು, ರಾಜಪುತ್ರಿ ನೀತಿಗೆಟ್ಟು ಇಂದು ನಡೆಯುವುದು ರೀತಿಯಲ್ಲ. ಆತುರದಲ್ಲಿ ಭ್ರಮೆಗೆ ಸಿಲುಕಿ ಘಾತಬಹುದು ಮುಂದೆ ಇದನು, ಆತುರದಲ್ಲಿ ಭ್ರಮೆಗೆ ಸಿಲುಕಿ ಘಾತಬಹುದು ಮುಂದೆ ಇದನು, ಸಾತಿಶಯದಿ ತಿಳಿಯಬೇಯುವುದು, ಗಹನ ಘಾತಕವನು ದೂರ ಮಾಡುವುದು, ನರಕ ಶಿಕ್ಷಾ ಭೀತಿಯನ್ನು ಸ್ಮರಿಸಿಕೊಂಬುದು, ನೀತಿಯಲ್ಲ ನೀವು ನುಡಿಯುವುದು. ಅಪ್ಪೆ ಪದ್ಮಾಜಿ ಶಿಲ್ಪಿಲೆ ಲೋಕಡು ತುಯಿನಂಚಿನ ಒಂಜಿ ವಿಷಯಗು ಒರಿ ಒರಿ ಒಂಜೊಂಜಿ ಬಗೆಟ್ ಅರ್ಥ ಕಟ್ಟುನೀರಿಗೆ ಸಾಧ್ಯ ಆಪುಂಡು. ಕಣ್ಣು ತೋಜಂದನ ಇವರು ಯಾನೆನು ತೂದು ಆನೆದ ಕಾರ್ನ ತೂದು ಪನ್ಪೆಗೆ ಆನೆಂದು ಪಂಡಮಲ್ಲ ಕಂಬದ ಲೆಕ್ಕ ಉಪ್ಪುಂಡು. ದಾಯಬಂಡಾಯಗ ಆನೆದ ಬಾಕಿದ ಜೂವದ ಒರು ಪನ್ಪುನ ದಾನೆಂದು ಪನ್ಪುನ ತೆರಿವಿನ ಶಕ್ತಿ ಸಾಮರ್ಥ್ಯ ಎಡ ಉಪ್ಪುಜಿ. ನಮ್ಮ ತುಯಿನವು ಏಪಲ ಸತ್ಯತ್ ಲೋಕಡು ಈ ಭೇದ ಈ ಒಂಜಿ ಜಾತಿ ವರ್ಣ ನೀತಿಂದು ಪನ್ಪುನೇನು ದಾಯಕ ಬೋಡಾದ ಉಂಡು ಮಲ್ತಿದೇರಿ. ಇಂದಕ್ಕೆ ಸದರು ಪಾಡೊಂದು ಪೋಂಡ ಲೋಕಡು ನೇನು ಉದಾಹರಣೆ ನಾಡ್ರೆ ಕಷ್ಟ ಆಪುಂಡು. ಆಂಡ ಇಕ್ಕೊಂಜಿ ಹಿನ್ನೆಲೆ ಉಂಡು. ಪ್ರತಿ ಒರಿಲ ವರ್ಣಗು ಸರಿಯಾಯಿನಂಚಿತ್ತಿನ ವ್ಯವಹಾರನು ಮಲ್ತೊಂದು ಬತ್ತಿರಂದ ಅಂಡ ಲೋಕಡು ನೀ ವ್ಯವಸ್ಥೆ ಅಂದು ಪನ್ಪುನೆಕ್ ಅವು ಕಾರಣ ಆಪುಂಡು. ಈ ಉದ್ದೇಶನು ಒಂದು ನಮ್ಮ ಹಿರಿಯಾಕ್ಲಿ ಕೆಲಸಕ್ಕೂ ಜೈದೇರಿ. ನಮ್ಮ ಸಮಾಜನು ಎದುರು ಪಾಡೊಂದೊಂದು ಪಂಡ ಅವು ಆತ ಸುಲಭದ ಕೆಲಸ ಅತ್ತು. ಈ ಪಂಪುನ ಸರಿ ಪ್ರೀತಿ ನೆಕ್ ಪೂರ ಜಾತಿ ಓಲುಂಡು ಖಂಡಿತ ಇಜ್ಜಿ. ಆಂಡ ಲೋಕಡು ನಮ್ಮ ಮನುಷ್ಯರಾದ ಬದುಕನಗ ಒಂಜಿ ಸಮಾಜದ ವ್ಯವಸ್ಥೆಯನ್ನು ಪನ್ಪುನೆಕ್ ಒಗ್ಗು ನಡೆದು ಬೊಕ್ಕ ನಮ್ಮ ರಡೇ ಜನ ಬದುಕು ನಪ್ತತ್ತೆ. ನಮ್ಮ ಸಾರ ಜನತ ಕಣ್ಣಿಗೆ ನರಮಾನ್ಯರಾದ ಬದುಕೊಡಾಯನಂಚಿತ್ತನ ಅಗತ್ಯ ಉಂಡು. ಅಂಡ ನಮ್ಮ ಒಂಜಿ ದಿನದ ಜೋಕಲಾಟಿಗೆದ ಬದುಕಂದು ಪನ್ಪುನವು ಜೀವಮಾನ ಪರ್ಯಂತ ನಮ್ಮ ಕಷ್ಟ ಅನುಭವಿಪುಲೆ ಕಾಯರ ಬಲ್ಲೆತ್ತ ಆ ಉದ್ದೇಶಕ್ಕೂ ಬೋಡಾದ ಪಂಡೊಂದುಲ್ಲೆ. ಇನಿ ಕಾಲುಗಾನಗ ವ್ಯವಸ್ಥೆ ಓಲುಂಡು ಒಂದು ಪನ್ಪುನೇನು ಯಾನ ತೆರಿದೆ ಅಂಚಾದುಪ್ಪುನಗ ಪರಿತೊಂದು ಬರ್ಪುನಂಚಿನ ಬೊಲ್ಲಗು ನಮ್ಮ ಐಕ ಸರಿಯಾದ ಪೋಪನ ಸಾಧಿದೆ ನೀಂದಿನ ಕಾಲಿ ಕೈಕಾರ ಹಾಕಂಡ ಯಾರುಂಡ ಆ ಬೊಲ್ಲದ ನೀರಿಡು ಓಡೆಗಲಾ ಪೋಯರೆ ಆಪುಂಡು. ಆಂಡ ಬೊಲ್ಲ ಪರಿತೊಂದು ಜೋರುಡು ಚಾಟೆಲ್ಡು ಬಂದಾಗ ಆ ಬೊಲ್ಲಗು ಎದುರಾದ ನಮ್ಮ ಪೋಪತ್ತೆ ಅಪಗ ಜಾಗ್ರತೆ ಮಲ್ತೋ ನೋಡು. ಓಲಾಂಡಲ ನಮ್ಮ ಮುರುಕ್ವ ಓಲಾಂಡಲ ನಮ್ಮ ತಾರ್ದು ಅಡಿಕೆ ಬುರ್ದು ಸೈಯೊಡಾದ ಬರ್ಪುಂಡು. ಈ ಎಚ್ಚರಿಕೆ ಎಂಕ್ ಇತ್ತು ನಿಡ್ದಾದ ಯಾನ ಪನ್ಪೆ ಸರಿಯಾ ತಪ್ಪ ನಿನ್ನ ವಿಮರ್ಶೆ ಮಲ್ಪುನಾತ ಮಲ್ಲ ಜನ ಯಾನತ್ತೆ. ಇನಿ ಒಂಜಿ ಬೇಲೆ ಬೆನ್ಪುನ ನರಮಾಣಿ ಇರ್ಲೆಕ್ಕಂತನಾರು ಯೋಗ್ಯತೆ ಇತ್ತನಾರು ನೀತಿ ತತ್ತದ ಪಾತೆರಡಿ ಇಂದು ಮತ ಎಡ್ಡ ಒಂದು ದಯಮಂತದ ಕ್ಷಮೆ ಕೊರು. ಬಂಡೆಯನ್ನು ಕೊರೆಗೊರೆದು ಹೃದಯವು ಬಂಡೆಯಾಗಿದೆ ಒಲವು ಮೂಳದೆ. ಷಂಡ ನಿನ್ನ ಕೃತಿಗೆ ಒಲವನ್ನು ಉಂಟು ಪುರವೇ. ಷಂಡ. ಹೌದಾ? ಎನ್ನ ಅಂದು ಒಂಜಿ ಸೊರ ಅತ್ತು. ಹಾ ಹಾ. ಎನ್ನ ಉಡಲಿಡಿತಿನ ಸಾರ ಸರಳ ಪಂಪುನ ಅಂಚೇನೆ. ಹಾ ಹಾ. ಇರು ಬಜಿ ದಂಡ ಅಂದಿದ್ದು. ಹಾ ಹಾ ಹಾ. ದಾಯೆಗ್ ಹಾ. ಹಾಣ ಅಂಜೋವಿನ ಪ್ರತಿ ಪೊಣ್ಣು ಬತ್ತಿದೆ, ಸೆರಂಗೊಟ್ಟಿದೆ, ಇಂಕ್ ಪ್ರೇಮ ಭಿಕ್ಷೆ ಕೊರ್ಲಿ ಏನನ್ನು ಒತ್ತೊನ್ಲೇ ಬಂದಿದ್ದು ಕೇನ್ನಾಗ ವಾ ಆನಂಜು ಬಿಡುವೇರು ಪನ್ಲೆಗೆ. ಈ ಪನ್ನವು ಎಂಕ್ ಮಾನ ದಂಡ ಆವುಡುಂದು ಇಜ್ಜಿ. ಎಂಕ್ ಮಾನ ದಾರಣೆ ಎಂದು ಪನ್ಪು ನಾವು ತೆರೆದಿತ್ತನೆ ಅರ್ಧಾದ ಪನ್ಪೆ. ಈ ಬುದ್ಧಿ ಪಂಡದು ಈರು ಬುದ್ಧಿ ಪಂಡದು ಏನನ್ನ ತಿದ್ದೊಡಾಯಿನ ಚಿತ್ತನ ಜಾಗಡಿತ್ತನಾರು ತತ್ತದ ಲಾಸ್ಟ್ ತತ್ತದ ಪಾತೆರ ಇರಬಲ್ಲಿ. ನೀತಿ ಎಂಕ್ ಪನ್ಪುನ ಎಂಕ್ ಗೊತ್ತಿಜ್ಜ? ನೀತಿಯಿಂದ ತಿತ್ತನ ವಿಷಯ ಬನ್ನಿ ಅಂದ ಅಲೇ ಶಾಸ್ತ್ರಿ ಶಿಲ್ಪಿಲೆ ಈರ್ನ ನೀತಿ ಇದೇನು ಮಾತ ಐಗುಳ ಮಟ್ಟಡಿ ಯಾನ ಕಲ್ತ ಆತನ ಏಪನೆ ಆಂಡ ಅವಿನ ಇರ್ಡ ಕಲ್ಪಡಂತ ಅಗತ್ಯ ಇಜ್ಜಿ. ಎಂಕ್ ಬೋಡ ಐನೆಂಚಿನ ಈರ್ ಇರ್ನ ಮನಸ್ಸು ಆಂಡ ಮನಸ್ಸು ಕೊಡ್ಜಿಡ ಆಂಡಲ ಮಲ್ಲೆಜ್ಜಿ. ಹಾ. ಒಂಜಿ ಗಳಿಗಿದ ಹಾ. ಸುಖಯನ್ನ ಪಾಲಿಗೆ ಕೊರ್ಲಿ. ಛೇ ವಾ ನಮನೆದ ಪಾತೆರನು ಪಾತೆರ. ಎನ್ನ ಈ ಮನಸ್ಸುಕೇನು ಈ ನಾಲೈ ಪಾತೆರ್ನು ಆ ಮನಸ್ಸದ ಪಾತೆರೋಡಿ ಆ ಮನಸ್ಸಿಡಿತಿನ ಆಸೆ ಈತ ಪಾತೆರಡು ಜೀವಮಾನ ಇಡೀ ಎನ್ನೊಟ್ಟು ಉಪ್ಪುನು ಬಡ್ಚಿ ಒಂಜಿಗಳಿಗೆ ಸುಖ ಕೊರ್ಲಿ. ಆ ದಷ್ಟ ಪುಷ್ಟವಾಯಿನಂಚಿನ ಇರ್ನ ಬಾಹುಡು ಎನನಾರಾದ ಪತ್ತಲೆ ಎಂದು ಯಾನು ಕೇಂಡ ಹಿಜ್ಜಿ ಪನ್ಪಿನ ಉತ್ತರ. ಹ, ಯಾನೇ ಹೆಡ್ಡೆದಿ ನೀರ್ಡ ಏಪಲ ಬೊಳ್ಳೆಯನ್ನು ದಿಂಡ ಐಕ್ ಬೆಪ್ಪು ಮುಟ್ಟುಜಿ ಅವು ಕರವುಜಿ ಐಕ್ ಬೆಪ್ಪು ಮುಟ್ಟೊಡ್ಡ ಐಕ್ ಬೆಚ್ಚ ಕೈತಲು ಬೋಡು. ಕಾರ್ಯೇಶು ದಾಸಿ ಕರಣೇಶು ಮಂತ್ರಿ ಇಂದ ಪಂಡದ ಈ ತುದ್ದದ ಸಾಲು ಬರಿತೀನಿ ತೆರಿಯಂದನಕಲ್ ದಾಲ ಬೇಲೆಜ್ಜಂದನಿಕ್ಕ ಬಡಾದತ್ತು. ಓಹೋ. ಒಂಜಿ ಪೊಣ್ಣು ಪೊಂಜವು ವಾ ಬದುಕನ್ನು ಬದುಕೊಡು ಸಮಾಜಡು ಆದರ್ಶವಾದ ಉಪ್ಪೊಡೊಂದು ಪನ್ಪುನ ಆ ನೀತಿ ಪಾತೆರ ಇರ್ಲೆಕ್ಕಂತ ನಕಲ್ನ ಬಾಯಿಗೆ ತಿಕ್ಕಂದಾಂಡ ಇಂದು ಭೂತದ ಬಾಯಿಡ್ದು ಬರ್ಪುನಂಚಿತ್ತನ ಮಲ್ಲ ಒಂಜಿ ಶಾಸ್ತ್ರದ ಪಾತೆರಲೆಕ್ಕ ಅದು ಪೋಡು. ಅಂದ ತೆರಿದಿಂಚಿನ ಪಾತೆರನು ಇರ್ಲೆಕ್ಕಂತ ನಕಲ್ ಪಾತೆರ ಬರುತ್ತೆ. ಹ. ಓಡೆ ಮುಟ್ಟದ ದುರಂತ ಅಂದ ಯಾನದೇನು ಪನುಡು. ಇಲ್ಲ ಶಾಸ್ತ್ರಲಿಗೆ ಮಣ್ಣು ಬಾಂಡು ಅಬ್ಬಾ ಎನ್ನಾರ ಎನ್ನಾರ ಅಂತ ಡಿಟ್ಟು ಎಂಕಲ ರಾಜ್ಯಕ್ಕೆ ಬತ್ತಿದ್ದು ಬೇಲೆ ಬನ್ಪುನಂಚಿನ ಒಂಜಿ ಶಿಲ್ಪಿ ಬಡ ಶಿಲ್ಪಿ ಎಂಕ ಬುದ್ಧಿ ಬರ ಒಟ್ನ ಅಲೆ. ಇತ್ತಿನ ವಿಷಯನು ಪನ್ಯ. ಕಡೇಕ ಬನ್ಪುನ ಯಾನ ಒತ್ತೊಲ್ಲೆ ಏನನು ಒಂಜಿ ಗಳಿಗೆದ ಸುಖ. ಹ, ಎಲ್ಲ ಮಲ್ತಿನ ತಪ್ಪು ಇರೇನು ದೂರೊಡೆ ಉಂತುದು ಯಾನಕೇನು ಇರನ ಕೈತಲ ಬತ್ತದು ಎನ್ನ ಮೇಯ್ತ ಬೆಪ್ಪು ಇದನ್ನ ಮೇಯ್ಕ್ ತಾಗದುಂಡ ಅಪ ಕರದ ಆ ಬೊಳ್ಳಿ ಕರದ ನೀರಾತು. ಪಂಡ. ಅಂಚ ಮಲ್ತದೆ ಯಾನ್ ನನಗಳಿಗೆ ತಡೆಯುವುದು ಹಿಂದೆ ಈರು ಎಂಕು ಸುಖ ಕೊಡ್ಜಾಡಲ್ಲ ಇರೇನ ಅರಾದ ಬತ್ತದ ಯಾರು. ನೀತಿ ಕೆಟ್ಟನಾಲೆ ನೀನಾಲೆಕಂತ ನಾಳೆ ಅರಸು ಮಗಳಿಂದ ಪನಿಯರೆ ನಾಚಿಗೆ ಅಪ್ಪಣೆ ಯೋಗ್ಯತೆಗೆ ಧಿಕ್ಕಾರ. ಛೀ! ಎಂದು ಕೂದಲ ಕೆದರಿ ಕುಪ್ಪಸ ಒಂದು ಗಿಡಿಸುತ್ತ ಕಂಬನಿಸುತ್ತ ಅಂದು ಪಿತರೆಡೆಗೆ ಧಾವಿಸಿ ಬಂದಳು. ಮಾನ ಮರ್ಯಾದಿಗೆ. ಆ ಬಂಡೆನು ಕುಟು ಕುಟು ಕುಟುದು ಆ ಬಂಡೆದೆಲ್ಲ ಕೆನೆ ಉಡೆಲ್ಲ ಬಂಡೆ ಅದು ಬೋತುಂಡು. ಶಿಲ್ಪನು ಕೆತ್ತುವ ಎಂಕುಲು ಅಂಚಂದ ಮನಸ್ಸನ್ನು ತೆರೆದು ಶಿಲ್ಪನು ಕೆತ್ತುವ ಅಂಚಿತನ ವಿಕಾರ ಶಿಲ್ಪನು ವಾಕಾರಣಗುಲ ಕೆತ್ತಯ. ಆ ಬಂಡೆದ ಗುಣನೆ ಇರ್ನ ಉಡಾಲಿಕ್ಲ ಬೈದಿನಿ. ಛೀ! ಯಾನು ಈತ್ ಪೊಣ್ಣಾಯನಾಲ್ ನಾಚಿಕೆ ಮಾನ ಮರ್ಯಾದೆ ಬುಡ್ದು ಇರೇನ ಕಾರ ಮುದೆಲ್ಡು ಕೇಂಡ ಎಂತ ತಿಕ್ಕನಂಚಿನ ಪಡಿ ಉಂದೇತೆ ಈ ಅವಮಾನ ಏಪಲ ಯಾನು ಮದೆ ಪೂಜಿ ಹಿಂದಕ್ಕೆ ಬೋಡಾಯನಂಚಿನ ಮರ್ದು ಯಾನ ಅರೆಪುವೆ. ಮರ್ಯಾದೆ ಇಡು ಮುಲ್ತು ಪೋಲೆ. ಹಾ. ದಯಮಂತದ ಬತ್ತನ ಎಂಕುಲು ಮಾನಡು ಬತ್ತನಕ್ಲು ಮರ್ಯಾದೆ ಇಡು ಪೋಯರ ಅವಕಾಶ ಮಲ್ತು ಕೋರುಡು. ಎನ್ನ ಊರು. ಬೆನಿಯರ ಬೈದಿನಕ್ಲು ಎಂಕುಲು ಏಪ ತತ್ತುಡ್ಲ ಗುಡ್ಚಾಂದನ ಕೆಲಸನು ಮಲ್ಪಡೆ. ಏಪ ಪೋಡು ಏತ್ ಗೊತ್ತು ಪೋಡು ಎಂಕು ಗೊತ್ತುಂಡು. ಗೊತ್ತುಂಡಪ್ಪ. ಈ ಪನ್ನಡು ಬಂದಿಜ್ಜಿಯಾ? ಆಂಡ ಎಂಕ್ಲೆನ ಎಂಕ್ಲು ಮಾರೊಂದು ಜ ಮೂಲು ಬೈದಿನ ಎಂಕ್ಲು ಕೆಲಸ ಮಲ್ಪೆರೆ ಅವೇ. ಅಂದ. ನಿಕ್ಲು ಪನ್ಲೆಕ ಪೂರಕೆ ನೋಡುದು ದಾಲಜ್ಜಿ. ಓಹೋ. ಎಂಕ್ಲ ಸ್ವಾತಂತ್ರ್ಯ ಎಂಕ್ಲೆಗಿಜ್ಜ. ಬೇಲೆ ಮಲ್ಪನಂಚಿನ ನಿತ್ಯೇತ ಅಹಂಕಾರ ಉಪ್ಪುಣ ಬೇಲೆ ಮಲ್ಪವನಂಚಿನ ಎಂಕಿ ಏತುಪ್ಪು ಅಲ್ಲ ಒಂದು ನಿನ್ನ ಕಡೆಗಳಿಗೆ ನಿಕ್ಕು ಎಂಚಿನ ಮರ್ದುವ ಅರೆಪಡು ಬಣದು ಎಂಕಿ ಎಡ್ಡೆನ ಗೊತ್ತು ಯಾನು ಪೊಣ್ಣತ್ತು ಯಾನು ಪೊಣ್ಣತ್ತು ನಿನ್ನ ಪಾಲಿಗೆ ಮಾಡಿ ಯಾನು. ಪೊಣ್ಣತ್ತು ನಿಂಕು ಗೊತ್ತಾಡು. ಛೆ, ಗೋಡೆ ಮುಟ್ಟದ ಅವಸ್ಥೆ ಅದು ಪೂಂಡು ಬೆನಿಯರೆಂದು ಬತ್ತನ ಎಂಕ್ಲೆಗೆ ಈ ರಾಜ್ಯಡು ಚಿತ್ತನ ಒಂಜಿ ಕಷ್ಟೋಲ. ಅಯ್ಯೋ ದೇವರೇ, ಆ ಶಿಲ್ಪ ಕಜ್ಜನು ಬೆಂದದು ಆ ಗುಮ್ಮಟ ದೇವರಿ ನಿನಿಕಾನಗ ಲೋಕಗು ವೈರಾಗ್ಯದ ಒಂಜಿ ಸಂಕೇತವಾದ ಉಂತು ನಂಚಿತ್ತನ ದೇವರನ ಕೆತ್ತನ ವರ ಮರ್ಯಾದಿನ ಮುತ್ತು ಪೊಯ್ದಿರ್ದಿಂಡ ಯಾರಿಗೆ. ಅಪ್ಪಾಜಿ. ತೀರ್ಥರೂಪರ ಸಲುಗೆ ಸ್ವಾರ್ಥದಿ ಕಲ್ಕುಡರಿಂದೋ ನಿಮ್ಮ ಕುಮಾರ್ತೆಯ ಕೆಣಕಿ ಬಾದನೋ ದೂತನಿಂದ. ಅವಸ್ಥೆ ನಿನ್ನ ನಾನು ಪನ್ಪುನು ಮೈಕ್ ತುತ್ತದ ಕುಂಟು ಪುರ ಅಸ್ತವ್ಯಸ್ತ ಆತಂದು ಕಣದು ಕಣಗಿರದ ಕೋಡಿ ಬರ್ತೊಂದುಂಡು ಕುಜಾಲುಪುರ ದಾದ ದಾದ ಅವಸ್ಥೆ ನಿನ್ನದು. ಅಪ್ಪಾಜಿ, ಅಪ್ಪಾಜಿ, ತಾನಂದು ಪನ್ಪುನು ಎಂಚವಾ ನಾಲೈಡು ಪನ್ಪುನು ಅರ್ಥ. ಈ ಪೋಡೆ వచ్చి ಓಲು ಇಂದ ನಿಕ್ಕು ಎರಡು ದಾದಾ ಆತಂದ ಎಣ್ಣ ಫನೆ. ಅಯ್ಯೋ ಅಪ್ಪಾಜಿ, ಅವಳು ಆ ಶಿಲ್ಪಿಲೇನ ಕೊಟ್ಟೆ ಉಂಡತ್ತೆ. ಅಂದು ಅಂಚಿ ಪೋದಿತ್ತೆ ಯಾನು. ದಾಯ ಪೋಯಿನಿ ತುಯ್ಯರೆ ಪೋಯನ. ತೂಯರೆ ಪೋಯಿನಿ ದಾಯಿಗೆ ಆತು ಮಲ್ಲ ಗುಮ್ಮಟ ಮೂರ್ತಿನ ಕೆತ್ತಿನಚ್ಚಿನ ಆ ಮಹಾತ್ಮೆಯೇರಪ್ಪ. ಆ ಉತ್ಸವದ ಸಮಯಡು ಪೊಂಜೋಲನ ಸಭೆಟಿ ಆನಿತ್ತೆ ನಿಖಲಿತ್ತನರೆಗೆ ಬರ್ರೆಗಾಯ್ಜಿ, ಆ ಮಹಾತ್ಮನು ತೂಯರೆಗಾಯ್ಜಿ. ಆಯಗೊಂಜಿ ಧನ್ಯವಾದ ಪನೋಡು ರಾಜಕುಮಾರಿನ ನೆಲೆಟು ಬಂಡದು ಆಯನ ಗುಡ್ಚಿಲಿಗೆ ಅನುಪೋಯಿನಿ. ಸಂತೋಷ ಅವು ಕರ್ತವ್ಯನೇ. ಧೈರ್ಯೋಡು ಪೋಯಿನಿ ಯಾನದಾಯಗ್ ನಮ್ಮವೇ ಊರ್ದಾತ್ತೆ. ಅಂದಪ್ಪ. ನಮ್ಮ ಜಾಗೇನೆ ನಂಗೆ ಗುರ್ತಾಡ್ತಾ ಇತ್ತಿನ ಬಣ್ಣದು ಪೋಂಡ ಅಲ್ಪ ಆಯ್ನಂಚಿನ ಕಥೆನೇ ಬೇತೆ. ದಾನಂడి. ಅಪ್ಪಾಜಿ, ಯಾನ್ ಗುಡ್ಚಿಲದ ಉಲೈ ಪಿದೈಡೆ ಎಲೆತ್ತೆ ಲೆತ್ತಿನ ಪಗ ಬಾಕಿಲ್ಡು ಪಿದೈ ತೂದು ಪಿದೈಡು ತೊಡ್ಚಿ ಉಲೈ ಬಲ್ಲೆ ಪಂದು ಲೆತ್ತೇರು. ದಾನೆ ಸಂಸ್ಕಾರ ಉಪ್ಪುಡ ಕಳ್ಡ ಶಿಲ್ಪಿಲತ್ತ. ರಾಜ ಅರಸುನ ಮಗಲು ಉಲೈ ಅರಸು ಮಗಲು ಬರಡಲೆ. ಮರ್ಯಾದೆ ಕೊರ್ಪೇರು ಬಂಡದು ಯಾನ್ ಉಲೈ ಪೋಯೆ. ಉಲೈ ಪೋಯಿನಲ್ಲಿ ಏನನ್ ಉಂತೇರೆಗೆ ಬುಡ್ಜೇರು ಅಡೆಗೆ ಕುಲ್ಲಾಯರು. ಪೀಠ ಕೊರ್ದು ಕುಲ್ಲಯರು. ಅಂದ್ ಪೀಠ ಎಂಚಿನ ಮರ್ಯಾದೆ ಒಂಜಿ. ಅವು ಕಲ್ಲುದ. ಆವಡು ಮರ್ಯಾದೆ ಮರ್ಯಾದೆ ಕೊರ್ಪುನ ಕ್ರಮ. ಆ ಕಲ್ಲಡೇ ಕುಲ್ಲಾಯರು ಏನ. ಮಲ್ಲಜ್ಜಪ್ಪ ಆಯನ ಯೋಗ್ಯತೆ ಆತೆ ದಾನಂಡಿ. ಅಂದು ನನ್ನ ದಾನೆ ಬಾಯ್ದೆತ್ತದು ಹರಗೊಂಜಿ ಧನ್ಯವಾದ. ಈ ತೆಮ್ಮಲಪ್ಪುಂತಾನೆ. ಅಪ್ಪಾಜಿ, ಹುಷಾರುಂಡತ್ತ ನಿಕ್ಕು? ಹುಷಾರು ಅತ್ತೆ, ಅಡೆ ಫೋನ್ ಮುಟ್ಟ ಹುಷಾರಿತ್ತು. ನನ್ನ ಒಕ್ಕೆಲ್ ಸಕ್ಕೆಲ್ ಒಟ್ಟಿಗೆ ಇಜ್ಜಂಡ ಒರ್ತೆ ಬೋತು. ಯಾನು ಉರ್ತಿ ಬೋತೀನಿ. ಅಂದ. ದಾಯಿಗ ಒಕ್ಕೆಲ್ ಸಕ್ಕೆಲ್ ದಕ್ಕಲು. ಆವಡು ಮಲ್ಲ. ಅರಸು ಕುಮಾರಿ ಅತ್ತ ಯಾನು ಇಂಕ ಆತ್ಲ ಸ್ವಾತಂತ್ರ್ಯ ಪನ್ಲಿಗೆ. ಖಂಡಿತ ಖಂಡಿತ ಉಂಡು. ಅಪ್ಪಾಜಿ, ದಾನಂಡಿ. ನನ ಧನ್ಯವಾದ ಪನೋಡು ಇಂದದೆ ಯಾನು ಬಾಯ್ದೆತ್ತನಾತೆ ಏನನ್ನು ಪಾತೇರಿಯರೇ ಬಿಡ್ಜಿ ಆ ಜನ. ದಾನೆ. ಪಾತೇರಿಯರೇ ಬಿಡ್ಜಿ. ಅಯ್ಯಂತ ಪಾತೆರಡು ಬಿರ್ಸೇನೆ. ಅಂದ ಏನನ್ನು ಪಾತೇರಿಯರೇ ಬಿಡ್ಜಿ ಕೈ ಪತ್ತದ ಅಡಿಗೆ ಕುಳ್ಳ ಏನು. ಇನ್ನು ಅಂದು ಮಲ್ಲೆಜ್ಜಿ ಒಂಜಿ ಫಲ ಏ ಪ್ರಾಯಗ ಮಲ್ಲೆ ಆ ಒಂಜಿ ಯೋಚನೆ ಉಂಟು ಅದನ್ನ ಕೈಟ್ ಪತ್ತು ದಿಪ್ಪೆ. ಅಂದಪ್ಪ. ಬಟ್ ಒಂಜಿ ರೀತಿಯ ಸಲುಗೆ ಉಂಡು. ಅಪ್ಪಾಜಿ, ಅರೇನು ತೂನಗ ಎಂಕೆ ಇರೇನೇ ತೂ ಇಲ್ಲ ಕಾಂಡು. ಆವಡು ಅವು ಎಡ್ಡೆ ಸಂಸ್ಕಾರ ಇತ್ತು ನಕಲೆ ಮಾತ್ರ ಅಂಚಿತ್ತನ ಗುಣ ಬರ್ಪು ನೀವು. ಅಂಚಾದಿ ಹಿರಿಯ ಶಿಲ್ಪಿನವರಿಯನ್ನು ಅಮ್ಮೆರ್ನ ಸ್ಥಾನ ಉಂಟು ತುಯ್ಯೈ ಬಾರಿ ಸಂತೋಷ ಅಂಡು. ಎನ್ನ ಕೈ ಪತ್ತಿ ಎರಡ ಇರೇ ಎನ್ನ ಕೈ ಪತ್ತದ ಬಾಮಿ ಲೆಕ್ಕಾಂಡು. ಅಂಚಾದು ದಾದೆ ಕೆಂಡೆ ಅಪಗಾರ ಪಂಡಿನಂಚಿನ ಪಾತರಂಚಿನ ಗೊತ್ತುಂಡೆ ಏಪೋನೋ ಇರೇನು ತೂತೆ ಅನು ಪೂತ ಬಿತ್ತಿಲುಡು ತಿರುಗುನ ಆ ತೂತುನ ದಿನುಡ್ಡೆಂಚಿ ಇರ್ನ ಮೋನೆ ಆ ಪೊರ್ಲು ತೂದು ಯಾನು ಮರ್ಲಾತೆ ಈ ಕಾರ್ಯಕ್ಷಣದ ಸುಖ ಕೊರ್ಲೇದೆ ಹಸು ಕಾಪಣ್ಣು. ಉಳಿಯನು ಕೇಳಿ. ನುಡಿಯನು ಕೇಳಿ ಹೌಡನು ಕಚ್ಚುತ್ತಲಿಲ್ಲ ಭೈರವನೊಂದದಿ ಒಪ್ಪಿರಿದ. ಪದ್ಮಾವತಿ. ಮುಟ್ಟುನಾತೆ. ಪದ್ಮಾವತಿ ಪೋಯನಾಡೆಗೆ ಅಂದು. ಇಲ್ಲದ ಉಲಯಲೆತ್ತೇನ ಕುಲ್ಲರ ಪೀಠ ಕೊರಿಯನ ಅಂದು. ಕೈನ ಬತ್ತೇನೋ. ಕೈ ಪತ್ತಿ ಯಾನಪಗ ಬಂಡೆ ಬುದ್ಧಿದ ಪಾತೇರ ಈ ಶಿಲ್ಪಿ ಇಂಕ್ಲೆನೆಲ್ಲದ ಬೇಲೆ ಮಲ್ಪೆರೆ ಬೈದಾಯಿ ಯಾನ ಅರಸು ಮಗಳು ಇಂಚ ಮಲ್ಪೆರೆ ಬಲ್ಲೆ ಎಂದು ಬಂಡೆ. ಬಾರಿ ಶಾಸ್ತ್ರ ತೆರಿನಾಯಿ. ಶಾಸ್ತ್ರ. ಬಾರಿ ವಿಚಾರ ತೆರಿನಾಯಿ. ಇಂಚಿತ್ತು ಒಂಜಿ ಚಲ್ಲ ಬೇಲೆ ಮಲ್ಪೆಂದು ಖರಮನಟಿ ಯಾನು ಎನ್ನಿದಿ. ಅಪ್ಪಾಜಿ, ಶಾಸ್ತ್ರ ತೆರಿದ್ನಕಲ್ಲ ಮೀನುಗೆ ಗಾಳ ಪಾಡುವರಿಗೆ ಕೆಲವು ಐಕ್ಯತ ಗಾದೆ ಗಾದೆ ಪುನು ಓದುವುದು ಶಾಸ್ತ್ರ ಇಕ್ಕುವುದು ಗಾಳ ವಂಡು. ಅಂದ್. ಅಂಚ ಮಲ್ತಿ ಯಾನ್ ಪಂಡಿನಂಚಿನ ವಾ ಪಾತ್ರಲ ಕೇಂಜಿ ಬೊಕ್ಕ ಅಲ್ತದ್ದು ಪಿರ ಬರುಡು ಬಂಡದು ಯಾನು ಬಲ್ತೊಂದು ಬನ್ನಗ ಅಲ್ಲಿ ಮುಂದೆ ಎನ್ನ ಸರಗ ಕೈ ಪಾಡ್ದು ಎನ್ನ ಪನ್ನವದಿಂದಲೇ ನೇನ್ ತೂದು ಮನಿ ಬಂದ ಕುಲ್ಲರ ಸಾಧ್ಯ ಉಂಡ ನಿಕ್ಕೆ ಇಂಚಿನ ಪರಿಸ್ಥಿತಿ ಅಣ್ಣ ನನ್ನ ಊರ್ದ ಸಾಮಾನ್ಯ ಪೊನ್ನಲು ಎಂಚ ಬದುಕು ದೊರೆಯಲಿ ಮಾನವ್ಗೆ ಬರೆ ಪಾಡ್ನ ಮಟ್ಟ ಬತ್ತಿ ಎತ್ತಿ ಎತ್ತಂಬಿ ಹಂಕಾರ ತರೆ ಕಡರ್ನ್ಯ ಕೊರ್ನ ಸಲುಗೆ ಹೆಚ್ಚಾಣು ಪೋಲೈ ಜನ ವಿಚಾರ ಜನ ವಿಚಾರ ನಾನು ಕಾತೊಂದಿತ್ತೆ ಕಾತೊಂದಿತ್ತೆ ಬಾರಿ ಪರುದ ಶಿಲ್ಪನು ನಿರ್ಮಾಣ ಮಲ್ತನಂಚಿತ್ತನ ಈ ಶಿಲ್ಪಿ ಎಲ್ಲೆ ಪನಿ ಕಾಸು ಹೆಚ್ಚ ತಿಕ್ಕಂದಾಂಡ ನನಂಜಿ ಕಡೆಟ್ಲ ಇಂಚಿತ್ರನೇ ಮೂರ್ತಿ ನಿರ್ಮಾಣ ಮಲ್ಪೆರ ಸಾಧ್ಯಜ್ಜಿಂದ ಪನಿರ ಸಾಧ್ಯಜ್ಜಿ ಆಯ್ನ ಬೇಲೆನೆ ಅವತ್ತ ಅತ್ತ ಅಂಡ ಬೇಡ ಓಲ ಇಂಚಿತ್ತನ ಕೊಂಕು ತಿಕ್ಕುನು ನಾನು ಕಾತೊಂದಿತ್ತೆ ನನಂಜಿ ತಿಕ್ಕಡೆ ಇಂಚಿತ್ತನ ಗೊಮ್ಮಟದ ನಿರ್ಮಾಣ ಮಲ್ಪೆರ ಬಲ್ಲಿ ಐಕೆ ಅಂಚಿತ್ತನ ವ್ಯವಸ್ಥೆ ಆವಡುಂಡು ಉಲ ಹಿಡ್ದೆ ಮಸೆ ಒಂದಿತ್ತೆ ಕೋಳಿಗೆ ಜಾರ್ದು ನೇಯ್ತ ಬಟ್ಟಲಗ ಬೂರ್ಲೆಕ್ಕ ಓಹೋ ಎನ್ನ ಮಗಲ್ನ ಮೆತ್ತೆ ಕೈ ಮಲ್ತಿ ವಾ ಕೈಟ್ ಶಿಲ್ಪ ಶಾಸ್ತ್ರನು ಈ ಪ್ರಪಂಚಗೂ ಧ್ವಜಪಾವೇನು ಅಂಚಿನ ಕೈ ಪೆರವಲ್ಲಿ ಮ್ಯಾಗ ಕಡಿ ಕಡಿದಿ ಕೇಳ ಮಂತ್ರಿಯೇ ಕೇಳ ಕಳೆದನೆ ಕಳೆದನೆ ಕರೆಸುವೆ ಶಿಕ್ಷೆಯ ವಿಧಿಸುವೆ. ಸರಿ ಎಂಚಿತ್ತನ ಅನ್ಯಾಯ ಮಲ್ತು ನಂಚಿತ್ತನ ಬಲತ ಕೈಲ್ಲ ಎಡತ್ತ ಕಾರಲ್ಲ ಕಡ್ತೆ ಅಂದಿತ್ತು ನಾಂಡ ಎನ್ನ ಮಗಳಿಗೆ ಮಲ್ತುನ ದಗೆಕ್ ಸರಿಯಾದ ಶಿಕ್ಷೆ ಲಾಪುಂಡು ಬೊಕ್ಕ ಈ ಪ್ರಪಂಚಡು ಇಂಚಿತ್ತನ ಶಿಲ್ಪರಣ ನಿರ್ಮಾಣ ಮಲ್ಪೆರೆ ಸಾಧ್ಯಲ ಇಜ್ಜಿ ಎನ್ನ ಮನಸ್ಸದ ಆಸೆ ಈಡೇರ್ಲೆಕ್ಕ ಲಾಪುಂಡು ಓಲ್ಲೆ ಓಲ್ಲೆ ಪಿರಡು ಬೇಡ ತುಕ್ಕ ಕಂಡಳು ಕನಸನ್ನು ಕಾಳಮನಾದಿನ ಮನದಿ ಚಿಂತೆಯನ್ನು ತಾಳುತ್ತರಿ ಅಣ್ಣ ನಿರವಲ್ಲೋದ ಕನಸಳು ಕಂಡು ದಿಗ್ಭ್ರಮೆಗೊಂಡು ಬೆದರಿದಳಗೋ ಕಾಳಮ್ಮ. ಅಯ್ಯೋ ದೇವರೇ ದೇವರೇ ದೇವರೇ, ದಾದದ್ದು ಅವಸ್ಥೆ ದಾದದ್ದು ಅವಸ್ಥೆ. ಇಂಕ್ ನಾಲ್ನ ಜಾಮರು ಕಟ್ ತುಯಿನಿಂತ್ರ ಕನಾಂಡಲ ದಾದ ಕನಾಂಡ್ರದ ನಾಲ ಎನ್ನ ಅನ್ನೆ ವೀರ ಕಲ್ಕುಡೆ ಎತ್ತರದ ಗೋಪುರದ ಬಿತ್ತರದ ತಿರ್ತು ಬೂರಿಯೆ ತಿರ್ತು ಬೂಡ್ದು ಆಯ್ನ ತುಣಗ ನೆತ್ತೆಡ್ದ ನಡುಟು ತುಲ್ಲರ ತುಲ್ಲೆ ತುಲ್ಲರ ತುಲ್ಲೆ ಆ ಕನನು ತುಯಿನೆಡ್ದ ಬೊಕ್ಕ ಎನ್ನ ಮನಸ್ಸಿಗೆ ದಾದರ ದಾದ ಸಮಾಧಾನ ಇಜ್ಜಿ ಸಮಾಧಾನ ಇಜ್ಜಿ. ಎನ್ನ ಕನತ ಬಗ್ಗೆ ಎನ್ನ ಅಪ್ಪೆಡ ಪಂಡೆ ನಾಲ್ನೇ ಒಡಿಚ್ಚಿನ ಪುರ ಕದ ಕಟ್ಟೆಡು ಎಂಕ ಪಲಾನು ತೂವಡು ಎಂಕ ಪಲಾನು ತೂಜಿದ್ದಾನ ಸಮಾಧಾನ ಇಜ್ಜಿ ಪಂಡೆರು. ಆ ಪೊರ್ತುಗನಿಗೆ ಎನ್ನ ಅಪ್ಪೆ ಪಂಡೆರು ಪುಡ್ಚಿ ಮಗ ಪಲ ನಾಡೊಂದು ಪೋವಡ ಮಗ ಅಂದು ಪಂಡೆರು. ಅಂಡ ಅಪ್ಪೆನ ಸಮಾಧಾನ ಬಂತೆ ಎಂಕ ಪಲಾನು ತೂವಡು ಪಲಾನ ಪಾತೆರಡು ಪಂಡದು ಆಸೆ ಅಧಿಕ ಒಂದು ಐಕ್ ಅಪ್ಪೆ ಎನ್ನ ಎಂಕ ಆಶೀರ್ವಾದ ಬಂತು ಪಂಡೆರು ಆಯ್ದಾತು ಬೇಗ ಪೋದು ಬಲ್ಲ ಮಗ ಪಂಡದು ಅಪ್ಪನ ಪಾತೆರ ಆಶೀರ್ವಾದ ಪಡೆತದು ದುಮ್ಮು ಬೈದೆ ಎನ್ನ ಅನ್ನೆ ಓಲೆ ಎನ್ನ ಅನ್ನೆ ಓಲೆ ಅಣ್ಣ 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 ಅಣ್ಣ. ಅಣ್ಣ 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 ಅಣ್ಣ. ಅದೊಂದು ಎನ್ನ ಅನ್ನೆ ಪೋತಿನಾನ ಓಡೆಗ್ ಕಾರ್ಲದ ಪೇಂಟೆಗ್ ಕಾರ್ಲದ ಪೇಂಟೆಡ್ ಮೂಲು ಬತ್ತ ತೋಯೆ ಪನ್ನ ಅಂಡ ಮುಲ್ತಕುಲು ಪೂರ ಪನೊಂದುಲ್ಲೇರು. ಎನ್ನ ಅನ್ನೆ ರಾತ್ರಿ ರಾತ್ರಿ ಈ ಊರು ಬುಡ್ದು ಪರ ಊರುಗು ಪೋತೆಗೆ ಪಣ್ಣದು ಅಜ್ಜಾದ ಯಾನ ಈ ಕಾರ್ಲದ ಪೇಂಟೆಡ್ ಗುಡಿಯ ದುಂಬತ್ತ ಪತ್ತಾದ ಬಣ್ಣಗ ಪುಲ್ಪದಕುಳು ಪಂಡಿನ ಪಾತ್ರೆ ಕೇಂದ್ರ ಎನ್ನ ಪಲೆಯ ವೇಣೂರ್ದ ಕಡೆಗೆ ಪೋತೆಗೆ ಪಂಡದು ಅಂಚ ಅದು ಪೊತ್ತು ಮನ್ಪುರತ್ತು ಅನ್ನನು ತುಯರೆಗೋಸ್ಕರವಾದ ವೇಣೂರ್ದ ಸಾದಿ ಬತ್ತದು ಪಪ್ಪೆ. ಮಂತ್ರಿಲೇ ವೇಣೂರದ ಸೀಮೆಗೆ ಅಜಿಲೇರನ್ನು ಬಣ್ಣನನ್ನಾಂಡ ಪರಂಪರೆದೇ ಬತ್ತರಂಚಿನ ಪಾತೆರ ಉದರ್ ಒಂಜಿತ್ತನಲ್ಲ ಅಜಿಲೇರ್ನ ಕೂಟದ ಕೊಲಿಗೆ ಎಂದು ಪನ್ಪುನ ಲೆಕ್ಕೋಡು. ಈ ವೇಣೂರು ನಡಪ ಒಂದು ಬತ್ತನ ಧರ್ಮ ನಿಷ್ಠಡು ಉಂಡಿಗೆ ವೇಣೂರು ಪನ್ಪುನಕ್ಕೆ ಎಂದು ಬರೊಂದುಂಡು ಪತ್ತು ಬಾಯಿಲಾಯಿರನ್ನು ಪುಗರೊಂದುಂಡು ಆಂಡಲ ಮಂತ್ರಿಯಾನ ನಿಕ್ಲಿನ ಮಾತರ ಸೇದು ಕೂಟುಬಾಡೊಂದು ಇನಿತ್ತ ದಿನ ಒಂಜಿ ಸಭೆಟ್ ಎಡ್ಡೆ ಪ್ರಶ್ನೆನ ದಿಯೋಡೊಂದು ಲೇನು ವೇಣೂರು ಈ ಪೊರ್ತರು ಭಾರೀ ಪೊರ್ಲೋಡು ಇತ್ತನಲ್ಲ ನನಾತ್ ವೇಣೂರ್ಗು ವಿಷಯ ಜಿಂಜಿನ ಮಹತ್ವನ ಜಿನ್ನ ವಿಷಯ ಜಿಂಜಿನ ಎಂಚ ಪನ್ಪುನ ಬಗ್ಗೆ ಎನ್ನ ಯೋಚನೆ ಒಂದುಂಡು ಅಂದೆ ಮಂತ್ರಿಲೇ ಅಂಚಾದು ಒಂಜಿ ಪಾತೆರ ಒಂದು ದಿನ ಜಿಲಾಕ್ಯನ ತರುಳಿದ ನೋಮಯ ವೇಣೂರಪುರದಲ್ಲಿ ಸೌಂದರಿ ಸುಕುಮಾರ ವಿಗ್ರಹದ ನಿಲಿದೆ ಸೌಂದರಿ ಸುಕುಮಾರ ವಿಗ್ರಹದ ನಿಲಿದೆ ಒಂದು ದಿನ ಜಿಲಾಕ್ಯನ ತರುಳಿದ ನಮ್ಮಯ ವೇಣೂರಪುರದಲ್ಲಿ ಮಂತ್ರಿಲೇ ನಮ ಏಪಲ ತುಯರ ಪೋಂಡ ಈ ಊರದ ಬಗ್ಗೆ ಯೋಚನೆ ಮಂತಂದೇ ಇತ್ತನಲ್ಲ ಆಲೋಚನೆ ನೆಚ್ಚಾದು ಒಬ್ಬನು ಇರ್ನ ಆಂಡ ಎಂಕೊಂಜಿ ತರೆಕು ಪೋಯಿನ ವಿಷಯ ಐತೆ ನಿಕ್ಕಲಡ ಮಾತರ ಚರ್ಚೆ ಮಂತ್ರ ಎಂಚಾಂದು ತೋಜುಂಡು. ಓಹೋ ಪಾತೆರ್ನಗ ಸರಿಸಮಾನ ನಿಂತ ಉತ್ತರ ತಿಕ್ಕೊಂಡು ಇರ್ನ ಆಲೋಚನೆ ತ್ಯಾಗನೇ ಸಂಪೂರ್ಣವಾದ ಇತ್ತನಂಚಿನ ಬಾಹುಬಲಿ ಸೌಂದರ್ಯ ಮಗೆಯನ ಬಾಹುಬಲಿ ಆ ಬಾಹುಬಲಿನ ವಿಗ್ರಹನು ನಮ್ಮವರು ಕರಕಲ್ಲ ಕೆತ್ತಾದು ಈ ಊರು ಉಂತಾಣೆ ಎಂಚ ಐದು ಒಕ್ಕ ವೇಣೂರದ ಮರ್ಯಾದೆ ಬಕಲಾತ್ ಎತ್ಯ ಒಂದು ಎನ್ನೊಂಜಿ ಆಸೆ ಇಂದೆಕ್ಕು ನಿಕ್ಲು ಎಂಚ ಉಳ್ಳಾರು ಸಮಾಧಾನ ಉಂಡು ಸರಿಯಾದ ಕೇಳಿ ಅಣ್ಣನದೂದ ಕೇಳಿ ಪಾಂಡ್ಯಪ್ಪ ನುಡಿದರತಿ ಚೆಲ್ಲಾದ ಕಾಯವಿದು ದಿಟವೋ ಮನ್ಮಥ ಕಲಮೂರ್ತಿಯನ್ನು ಬೇಗೈಯ ಮನ್ಮನ ಮೂರ್ತಿಯನ್ನು ಬೇಗಯ್ಯ ನಿನ್ನ ನುಡಿಗೆಲ್ಲ ಬೆಂಬಲವೋ, ನಿನ್ನ ನುಡಿಗೆಲ್ಲ ಬೆಂಬಲವೋ ಅಣ್ಣ. ದಾನೇ ಮಂತ್ರ ಇರ್ನ ಆಲೋಚನೆ ಈ ಪಾಂಡ್ಯಪ್ಪಡ ಕೇಳುಂದುಲ್ಲರತ್ತಿ ಅಂದತ್ತ ಅರಸುಲೆ ಇರ್ನ ಅವೇತೋ ಬೇಲೆ ಇರ್ನ ಆಲೋಚನೆ ಉಂಡು ಆಂಡ ಇನ್ ಎಂಚ ಮನ್ಪಣೆ ಮನ್ಪಣ ಒಂಜಿ ಚಿಂತೆಡಿ ಈರುಲ್ಲರು ಮಂತ್ರಾಲೋಚನೆ ಮನ್ಪಣಗ ಮಂತ್ರಿಡನೇ ಕೇನೋಡೊಂದು ಲೆಕ್ಕಾಚಾರ ಅತ್ತೆ ಅಂದನ್ ಈ ಅಜಿಲ ಸೀಮೆ ಜನಕುಲೆಗೆ ಒಂಜಿ ಬಾರಿ ಪೊರ್ಲು ತೋಜ ಉಂಡಣ್ಣ ಓ ಅಣ್ಣ ಒಂಜಿ ಬೇಲೆ ಮನ್ಪೊಡುಂದು ಇರ್ನೊಂಜಿ ಕಚ್ಚ ಅಂದನ್ ಅತ್ತೆ ಅವುಲ ಇಂಕೊಂಜಿ ಆಲೋಚನೆ ಉಂಡಿ ಈರ್ ಪಂಡರು ಮೂಲ ಒಂಜಿ ಸ್ಥಾಪನೆ ಅವಡು ಬಾರಿ ಮಲ್ಲ ಒಂಜಿ ಮೂರ್ತಿ ಕೆತ್ತನೆ ಅವಡು ಹೌನ್ ಆ ಚಿಂತೆ ಇರ್ನ ಕೆಬಿಗೆ ಪೊಗ್ಗುದುಂಡು ಮನಸ್ಸುಡ ಆಲೋಚನೆ ಮಂತೊಂದುಲ್ಲಾರು ಹಾ ಏರು ಉಳ್ಳೇರು ಏರು ಇಜ್ಜೇರು ಪಂಪುನ ಒಂಜಿ ಚಿಂತೆ ಅತ್ತಿ ಹಾ ಬಾರಿ ಮಲ್ಲ ಒಂಜಿ ವಿಷಯ ತೆರಿದೆಯಾನು ಹಾ ಮೂಲೆ ಕೈತಲ್ಲ ಕಲ್ಲೆತ್ತಿ ಮಾರ್ನಾಡು ಪಂಪುನಲ್ಲ ಊರುಡು ಬಾರಿ ಮಲ್ಲ ಒಂಜಿ ಸಂಬು ಕಲ್ಕೊಡೆವರು ಇತ್ತೆಗೆ ಹಾ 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 ಕೆತ್ತನದ ಬೇಲೆ ಮಂತೊಂತಿನೈ ಹಾ ಹಾ ಆಯೆ ಕರೆದು ಪೋಯಿಡುದಕ್ಕ ಆಯಗೊರಿ ಮಗೇಂದುಳ್ಳೆಗೆ ವೀರ ಕಲ್ಕುಡಿ ಹಾ ಬಾರಿ ಮಲ್ಲ ಪುದರುದೆಗೆ ಹಾ ನಾಲು ಮೇಟ್ಲ ಆಯನ ಪುದರು ಬಾರಿ ಎತ್ತರ ಬೆಳೆಯುಂದುಂಡು ಅತ್ ಮಾತ್ರ ಅತ್ತು ಮಾರಿ ಪುಗರ್ತೇನೆ ಪುಗರೊಂದುಳ್ಳೇರು ಹಾ ಆಯೆ ಮುಟ್ನವು ಕೈಪಾಡ್ನವು ಪೂರ ಬಂಗಾರೆಗೆ ಹಾ ಓಲು ಮಾತ ಶಿಲ್ಪಿನಿ ಕೆತ್ತದೇನ ಒವೇ ಒಂಜಿ ಒಡಕಿಜ್ಜಿಗೆ ಅಂಚಾದುಪ್ಪನಾಗ ಅರಸುಲೆ ಆಯನೇ ನಮ್ಮ ಲೆಪ್ಪಡಲ್ಲ ನಮ್ಮ ಊರುಡ್ಲ ಅಂಚಿನ ಒಂಜಿ ಶಿಲ್ಪಕಲೆ ಮೂಡ್ದು ಬರುವುದು ಎನ್ನು ಆಲೋಚನೆ ಮಾತೆರ್ಲ ಇರ್ನ ಪಾತೆರ ಅಂದಂದು ಬರಂದುಲ್ಲೇರು ಅಂದಂದು ಬರಂದುಲ್ಲೇರು ಐಕ್ ಬೋಡಾದು ಒಂಜಿ ಸಂಗತಿ ಮಂತೊಲ್ಲೆ ಆಯನ ಅಲ್ಪರ್ದು ತೆರಪಾಣ ಲೆಪಡೋದು ಬರ್ಪುನಂಚಿನ ಕೆಲಸ ಮನ್ಪೋಡಾಪುಂಡು ಅರಸುಲೆ ಓ ಐಕೋಸ್ಕರ ನಮ್ಮ ಇಂಚನೆ ಹೊರತು ಕಲೆ ಉನ್ನತ್ತು ಈರು ಓಲೆ ಮುಖಾಣವಾದ ಬರೆದು ಕೊರ್ಲೆ ಐನಿಯಾನು ಅಡೆಗೆ ಉಂಟವೆ ಮಂತ್ರಲೆ ಓ. ಓಲೆ ಮುಖೇನವಾದ ಅಡೆ ಕಡಪುರಿ ಬಕ್ಕ ನಮ್ಮ ಭಂಡಾರೋಡು ಎತ್ತು ಮುಗಿನಲ್ಲ ಮಲ್ಲತ್ತು ಹಾ ಈ ಒಟ್ಟಾರೆ ನಮ್ಮ ಈ ಊರು ಬೆಳಗೋಡು ಇರ್ನ ಪುದರು ಮಾತ ಜನಕುಲೆಗಳ ತೆರೆಯುವುದು ಅಂಚಾದ ಪುನಗ ಆ. ಐಕ್ ಏತ್ತು ದಾನೆ ಖರ್ಚಾಪುನೊಂದು ಆ. ಭಂಡಾರಿಡನೆ ಭಂಡಾಂಡು ಅವತ್ತ ಅವತ್ತ ಅಂಚಣ್ಣ ಹೋಯ್. ಬಂದನ ದುಃಖಣ್ಣನೆಂಬುವ ದುರುಳನು ಆ ಆ, ಆ, ಬಂದನು ದುಃಖಣ್ಣನೆಂಬುವ ದುರುಳನು ದುರುಳನು ಸುಂದರಿಯೋರ್ವಳಿಯದ ಕಾಡೋ ಸುಂದರಿ ಓರ್ವಳು ಇರೋದ ಕಂಡು ಇಂದಿನ ಬೇಟೆಯು ಒದಗಿದ ನಗೆಯೇನುತ ಇಂದಿನ ಬೇಟೆಯು ಒದಗಿದ ನಗೆಯೇನುತ ಮುದಲಿ ನುಡಿಸಿದನು ಗೊಳ್ಳೋ ಬಂದನು ದುರ್ಗಣ್ಣನೆಂಬ ದುರುಳನು ಸುಂದರಿಯೋರ್ವಳ ಕಂಡು ಆ ಆ, ಆ. ಕೊರೊನ್ನ ಓಲು ತುಂಡಲ ಆಯ ಇಂಬ್ಯಾಗ ಕೊರೊನ್ನ ಇಂಬ್ಯಾಗ ಕೊರೊನ್ನ ಏರ್ಲ ಸಮಗಟ್ಟಿಜ್ಜರತಿ ದಾಗಂದಿಜ್ಜಿ ಒಟ್ಟು ಕೊರೊನ್ನ ಜನ ಇರುತ್ತೆ. ಜನ ಇದಕ್ಕೆ ಎನ್ನ ಗುರ್ತೈಕಿ ಜನ್ನದಿ ದುಗ್ಗಣ್ಣಿ ಹಾ ಬಾರಿ ಮಲ್ಲ ಜನ. ಅಂದ ಅಂದ. ಏನೂರು ಅಣ್ಣಿಂಜೆ ಕುಕ್ರಾಟಿ ಹಾ. ಇಂಜಿನ ಸುತ್ತಮುತ್ತದ ಪ್ರದೇಶೋಡು ಓಲು ಖೋರ್ದಟ್ಟಾಬುಂಡು, ಓಲು ಜಿಗಾರ್ದ ಕಲಂಡು, ಓಲು ಗಂಗಾರ ದಂಗಾಳಿಂಡು, ಹಾ. ಓಲು ದುಗ್ಗಣ್ಣೆ ಉಲ್ಲೇರಿ. ಎಡ್ಡೆಡ್ಡೆ ಕ್ಷೇತ್ರ. ಅದು ಕ್ಷೇತ್ರವಲ್ಲ ನಮ್ಮ ಹಾ. ಕಾರ್ಣಿಕಲ್ಯಾದಕ್ಕೂ ಕ್ಷೇತ್ರವಲ್ಲ. ಹಾ. ಅಂಚ ಏಪಲೆಲ್ಲಕ್ಕನೆ ಉಂಟೆ ತೊಂದು ಬರ್ಪು ನನ್ನ ಹಾ ಹಾ ತೂಯಿನಗುಲು ಪೇರು ಕುಡಿ ಕುಡಿ ಹಾ. ಮಲ್ಲತ್ತಿ ಗಂಗಾಸರ ಬರ್ಪುನ ನಾತಿ ಎಲ್ಲಿಯ ಮಲ್ಫುಡುಂದೆಜ್ಜಿ ಹಾ. ಗೊತ್ತುಂಡೆ ಓ ಇತ್ತೆ ಮರ್ದೇವುಗೆತ್ತೆ ಸುದ್ದಿ ಆತೀನಿ. ಹಾ. ಏತಿಲ ಬರಲಿ ಕೇಣರಿಜ್ಜರಿ ಏರ್ಲ ತುಟ ಬರ್ಪುನ ಹಾಕಿದಲ್ಲ ಸೀಕುವಾರಾಡು ಇರಾಗ ಬರ್ಪುನೆತ ಉಪಯೋಗವನ್ನಡೆ ಅನ್ನು ಹಾ. ಒಂಜಿ ಇಲ್ಲಡೆ ಗಂಗಾಸರ ಬರ್ಪುನ ಇತ್ತಿಂಡ ಹಾ. ಇಲ್ಲಡೆ ಕಲ್ವೇರು ಬರ್ಪು ಜರವೆ ಗೊತ್ತುಂಡ ಆಯ ಗಂಗಾಸರ ಪೈಟಿ ಜೊತೆ ನೆಚ್ಚಾದ್ರೆ ರಾತ್ರಿ ಮಕ್ಕ ಪಗೆಲ ಉಂಟ ಜಪ್ಪಂದೆ ñಕ್ಕು ñಾಯ್ ñಕ್ಕು ñಾಯ್ ವಾತ್ಯರೊಂದು ಕಲ್ವೆ ಆ ಸಾತಿರಿ ಲಕ್ಕಾಡುಂದು ವರ್ಣ ಯಾನ ಮಂಡಿಯಡ ಆಪುಂಡು. ಆಹಾ. ಏರ ಇಲ್ಲಡಿ ಎಚ್ಚರಿಗಿಲ್ಲರಿ ಮೂಲ ವರ್ಚಿ ನಮ್ಮ ದುಂಬು ಹೋಯಿಂದು. ಹಾ. ಅವ ಕಲ್ವೇರಡೆ ಬರ್ಪೇರ ಇಜ್ಜಿ ಕುಟಂಜಿ ಭಾರಿ ಮಲ್ಲ ಉಪಕಾರ ಗೊತ್ತುಂಡಿರೆ. ದಾದವು. ಈ ಗಂಗಾಸರ ಪರ್ಪುನಾಗಿ ಇಸತ ಜಂತುಲು ಚುಚ್ಚುಜ. ಹಾ. ಗೊತ್ತುಂಡದಾಗಿಂದು. ದಾಯಿಗವು. ಉದಾಹರಣೆ ಸಮೇತ ಬಲಡಾಪುಂಡು. ಪನ್ಲೆ. ಒಂಜಿ ಗಂಗಾಸರ ಪರ್ಪುನಾಯ ಕಟ್ಟಾಪುನಿಟ್ಟು ಬರೊಂದುಲ್ಲೆ ನೆನ್ನಿಲೆ ಆಯನ ಎದುರು ಒಂಜಿ ಎಡ್ಡೆಂಚಿನ ಹಾ. ಈ ಪರಾಪುನಂಡತ್ತೆ. ಆಯ್ಗ್ಲ ಎಡ್ಡಂದಿನ ತಿಕ್ಕೊಂಡ. ದಾನ ದಿಕ್ಕಂದೆ. ಹಾ. ದಾನ ದಿಕ್ಕನ್ನ. ಹಾ. ಆಯನ ಎದುರು ಒಂಜಿ ಪರಾಪುನ ಅವರ್ಪುಂಡು ಎಂಚ? ಎಂಚ? ಟಿರಿಪಿ ರಿಟಿರಿ ರಿಪಿ ಟಿರಿಪಿ ರಿಟಿರಿ ರಿಪಿ. ದಾದಾಂಡ ಇಂಕೆ ಪರ್ತಿನಕ್ಲೇಗ ಪಾతండి కొంచెం ఎడ్డంచిన వరనగ పాత ఇచ్చా. ನನೋರ ನನೋರಕೇನು. ಅಯ್ಯ ಅರಣ್ಯ ಬರ್ಪುಂಡು. ಹಾ. ಈ ಬರ್ತಿನಕ್ಲೆ ತೂದಾಟೆಗೆ ಚೀಟಿಯನ್ನು ತೆರೆದಿದ್ದು ಬೋಸ್ ಹಾ. ಕೊಡಪ್ಪು ಅಣ್ಣಂದಾಗೆ ಅನ್ಪುಂಡು. ಹಾ. ನನ್ನ ಕೊಡಪ್ಪು ಗಾಂಡೆ ಗಿರ ತೆರೆದ ಆಕೆರ ಬಂದಾಗ ಈಮೆನ ಬಚ್ಚದ ದಾನು ಮಂಡೆ ಚಾಪುಂಡು ಒಂಚಿ ಹೋಯ್ತು ಈಮೆ ಕಾಕಂದು ಈಮೆ ಕಾಕನಿಗೆ ಈಮೆನ ಬಚ್ಚಿ ಈಮೆ ಗಿಡ ನಾಲು ಸಲ ಅಂದಾಜಿ ಮನ್ಪುಂಡು ಎಡ್ಡಂಚಿನ. ಹಾ. ಸೈತ್ಯವಾಡಿ ಮೇನ ಸುದ್ದಿ ವರ್ಚಿ ಮಂಡಕ್ಕೆ ನಡೆಗೆ ಚೀಟಿಯನ್ನು ತೀರ್ತು ಮಾಡು. ಹಾ. ಟಿರಿಪಿ ರಿಟಿರಿ ರಿಪಿ ಟಿರಿಪಿ ರಿಟಿರಿ ರಿಪಿ. ಉಚ್ಚುಗೋ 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 ಉಚ್ಚುಗೋಪ ಆಯ್ತಾನೆ. ಉಚ್ಚಪ್ಪನ ತಾವು ಮಂಡೆಚ್ಚಾಡು మనకి ಬೇಜಾರು ಜಪ್ಪೊಚ್ಚಾవులు ಅಂಚ. ಬೇಜಾರು పోపుంಡು. ಆ. ಇಂಚ ಗಂಗರ ವರ್ಪನಾಗ ಉಚ್ಚು ಚುಚ್ಚುಜಿ. ಹ್ಮ್. ಒಣಂಜಿ ಭಾರಿ ಮಲ್ಲ ಇಸಯ. ದಾದವು. ಓಲೆ ಬ್ರಹ್ಮವಲ ಸಾವಡು ಭಾರಿ ಮಲ್ಲ ಲೇ ಸಾವಡು. ಹಾ. ಒಂಜಿ ಪರ್ದು ಬತ್ತಿನ ಗುಪ್ಪುನ ಮರ್ಯಾದೆ ತುಕ ಇರೆಗು ಬರಡಿ ಏರ್ಲ ಇತ್ತ ಏತೆ ಜನ ಕುಲ್ದುಪ್ಪಾಡು. ಹಾ. ಕುಲ್ಲರ ಜಾಗೆ ಉಪ್ಪಂದೆ ಉಪ್ಪಾಡು ಒಂಜಿ ಗಂಗರದಯ ಮಾಲೊಂದು ಬತ್ತಿನ ಸಂಗತಿಗೆ ದಾದನ್ ಪೇರು. ಹಾ. ಅನ್ನ ಅರೆನೊಂಜಿ ಕುಲ್ಲಾಲಿ ದುಂಬುಗಲ್ಲಿ ಅರಂಜಿ ಕುಲ್ಲಾಡಿ. ಅರೆ ಸಾದಿ ಬಿಡ್ಲೆ. ಸಾದಿ ಬಿಡ್ಲಪ್ಪಗ ಮರ್ಯಾದೆ ಏರೇ ಗಾಂಧಿ ಅವರು. ಅವನ್. ನಮ್ಮನು ಕುಲ್ಲಾದು ನಮ್ಮನ ಆತ್ಮ ಮರ್ಯಾದೆ ಇದು ಹಾ. ಅಪ್ಪ ಗಂಗಸರ ವರ್ಪುನ ಎಡ್ಡತ್ತಿ. ಅಂದು ಅಂದು. ಆವಾಡಿ ಹಾ. ಪರ್ಪುನಂದ ಸ್ವಾಮಿ. ಇತೆ ಒಂಚು ಒಚ್ಚುನು. ಒಚ್ಚುನಂಚಿ ಓಡೆ ಒಚ್ಚುನು ನಿಂಕ್ಲ ಅಂದಾಜ ಪೂಜಿ. ಹ್ಮ್. ಯಕಾಡು ಬಿದಾಡ್ತೆ. ಹಾ. ಪೋಪುನದ ಸವಾರಿ ಬಿದನು ದಾಲ ಆಪುಂಡ ಏರ್ಲ. ಸುಮಾರು ಪೊರ್ತು ಬೋಡಾವು. ಓ. ಸುಮಾರು ಪೊರ್ತು ಬೋಡಾವು. ಸುಮಾರು ಹೊರ್ತು ಓಡಾಡು ಆತ ಜಿಂಜಾದನು ಸ್ವಾಮಿ. ಹಾ. ಅಂಚಾದ ನಾನು ಹೆಚ್ಚ ಫಾತೆರ್ರೆ ಪೂಜಾನ. ಅವನ್ ಅವನ್. ನನ್ನ ದುಂಬು ದಾದಾಪುನ ಎಂಚಿನ ಏರು ತಿಕ್ವೇರಿ ಏಡ ದೆತನೊಲಿ ಎಂಚಿನ ಬಕ ದಂಗಾವಲಿ. ತಿಕ್ಕಡೇರಿಗೆ ಕೋರೋಲಿ. ಕೋರೋಲಿ ಬಕಾತೆ ಕಡಮಂಡತ್ತೆ ಕೋರೋನ್ನ. ಹಾ. ಆಯಾಣ ಆಗಿ ವರನ್ನ ಆಯಿಂಬೆ ಕೊರನ್ನ. ಹಾ. ಆಯಾಣ ಅಂಡ ಬರ್ಪೇನ. ಹಾ. ಅದರ ಜಾಂಡ. ಹ್ಮ್. ಅಣ್ಣ ಅಣ್ಣ ಏಯ್! ದಾದ. ಎಂಚಿನಿಂದು ಹಾ. ಸ್ಪೊನ್ನಂದತ್ತ. ಹಾ? ಸ್ಪೊನ್ನು ಸ್ಪೊನ್ನು ಸ್ಪೊನ್ನು. ಪೊಣ್ಣು ಮಾರೆ. ಅನ್ಪುನವೇ ಪನ್ನ ಅಂಚಿಂಚಿ. ಹಾ. ಛೇ there ಪುರುಷೋತ್ತುಡು ಓಲು ಮೆತ್ತಡು ಓಲು ತಟ್ಟಡು ಓಲು ಕೊಟ್ಟಡು ಓಲು ಆತ ಮಂತಿದ್ ಪುರುಷೋತ್ತಡ ಪೊನ್ನು. ನಿಕ್ಕೆ ತೋಜಿನ ಅವಳು. ತಾನ ಏನ್ ಏತ್ ಬರ್ತೇನೆ ಆತು ಸುಂಕ್ ಅಂದು ಜತ್ಕೊಂಡಲ್ಲ ಇಂದು. ಹಾ? ಅದೇ ಜಾಸ್ತಿ ಬರ್ಲಿಲ್ಲ ಅಲ್ಲಿ. ಹಾ. ಆತೇರ್ಗಾನ. ಹಾ. ಓಯ್ ಒಣ್ಣ ಛೇ ವರಾರ ದೇವರಲ್ಲ ಹೆಂಗ್ ವೆಚ್ಚ ಆಪುಂಡು. ಒಂಜಿ ಇತ್ತು ಬರ್ಲದ ಫೊನ್ನನ ಸಿಸ್ಟಮ್ ಅಲ್ದೇರ್ ಒಂಜಿ ಪಾತೆರೆ ಬಾಯಿ ಕೊರ್ತಿ ಬಾರಿ ಬೇಜಾರು. ಬಾಯಿ ಬರಂದಿನ ಫೊನ್ನಿ ಏತ್ ಖರ್ಚಲ್ಲ ಈ ಸರ್ತಿ ಸಮ. ಅತ್ ನೆಕ್ಕ ಖರ್ಚು ಇಂದು ಸುಲಭ ಡಾಪುಂಡು. ಎಂಚ? ಯಾನ್ ಎಂಚಿನ ಮಂತ್ರ ಅಲ್ಲ ಬೇತೆಗಲ್ಲ ಬಂಡ್ರೆ ಹೆಚ್ಚತ್ತಂದು. ಹಾ? ಇಂದು ಸುಲಭ ನಮ್ಮ ಸಾದಿಗೆ ಆಪ್ನವಿ. ಹಾ. ಅಂದಾಗ ನಮ್ಮ ಬುಡ್ರಲ್ಲಿ ಪಾತೆರೆ ಬಾರ್ದು. ದಾನೆ ಬಾಯಿ ಬರ್ಪುಜ? ಬಾಯಿ ಬರ್ಪುಂಡಿ ಸುಲಭ ಲಾನ್ ಯಾನೋ ರಿಯಂದಿ ಏತು ಬಾತೀರಿ. ಅಂದಪ್ಪ. ಆಮೇಲೆ ಒಂಜಿ ಕ್ರಿಯೆ ಏನೊಂಜಿ ಪ್ರತಿಕ್ರಿಯೆ ದಿಕ್ಕಿನಲ್ಲಿ ಪಂಜಿ ಕ್ರಿಯೆ ಆಪುಂಡು ಸಮಾನ ಕ್ರಿಯೆ. ಏ, ಉತ್ತರ ಕ್ರಿಯೆ ಹಕ್ಕೆ ಆವ್ ಅಪ್ಪ ಗಂಡ ಪಾತಿರಲ್ಲ ಗತ್ತ ಪಾತಿರ ಪದ. ಯಾರೆಲೆ ತರಳಿ ತರ್ಲೆ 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 ತಿರ್ಲೆ ಬಲ್ಲೆ. ಯಾರೆಲೆ ತರಳೆ ನೀನು ಇಲ್ಲಿಗೆ ಬಂದ ಕಾರಣ ಪುರವೇನು, ಇಲ್ಲಿಗೆ ಬಂದ ಕಾರಣ ಪುರವೆಗೇನು? ಆ ಆ ಆ ಆ ಆ ಆ. ಯಾರೆಲೆ ತರಳೆ ನೀನು, ಯಾರೆಲೆ ತರಳೆ ನೀ ಇಲ್ಲಿಗೆ ಬಂದ ಕಾರಣ, ಇಲ್ಲಿಗೆ ಬಂದ ಕಾರಣ ಒರೆವೆಗೆ ತರಳೆ ನೀನು. ಊರಾವುದು ನಿನ್ನ, ಊರಾವುದು ನಿನ್ನ ಪೆತ್ತ ಪುಣ್ಯಾತ್ಮರ, ಆ ಪುಣ್ಯಾತ್ಮರ ಪೆತ್ತ ಊರಾವುದು ನಿನ್ನ ಪೆತ್ತ ಪುಣ್ಯಾತ್ಮರ ದಾರು ಪುರಡುವುದಲ್ಲಿ ಗೋರಂತೆ ಪೇಳೆಲೆ. ಯಾರೆಲ್ಲ ತರಳೆ ನೀನು ಇಲ್ಲಿಗೆ ಬಂದ ಕಾರಣ ಒರೆಯುವೆನು, ಇಲ್ಲಿಗೆ ಬಂದ ಕಾರಣ ಒರೆಯುವೆನು. ತರಳೆ ಆ ಯಾರೆಲೆ ಯಾರೆಲೆ ತರಳೆ ನೀನು. ದಾನೆ ಎಡ್ಡೆ ನಮಸ್ಕಾರ. ಬತ್ತಲಿ. ಮಗ ಮಗ ಬೊಕ್ಕ ಬಂಡೆ. ಇತ್ನೆ ಟಚ್ ಒಂದಿನ ಮೋನೆ. ಅಂದು. ಇವರು ಎಷ್ಟೋ ಜನ ಅಂತುತ್ತೆ ಹೊಸ ಮೋನೆ ಯಾ ಮೋನೆ ಯಾ ವಾ ಮೋನೆ. ಆ ಮೋನೆ. ಹಾ ಮೋನೆ ಅಪ್ಪೆ ಪಂದು ಊರ್ದಾಕುಲು ಫನಿವೇರು ಇಂಕಂಚೆ ಹಂಡ್ರೆ ಅಬುಜಿ. ದಾನೆ ಇನ್ನ ತೂನದ ಕುಡ್ಲ ತೂಕ ಕುಡ್ಲ ತೂಕ ಕುಡ್ಲ ತೂಕ ಅಂದ. ಕುಡ್ಲ ತೂವರನ ಒಂತ ಅಕ್ಕರ ಬೋಡು. ಸಾಕಂಚತ್ತು ಬೊಕ್ಕ ತೂದು ಕುಡೋರು. ಕುಡಲ ತೂಕ ಕುಡಲ ತೂಕ. ಕುಡಲ ತೂಕ ಕುಡಲ ತೂಕ. ಅಂದೆ. ಯಾರು ತುಯ್ಯಾಣ ಮಣಿಪಾಲ. ಎಂಚಿನೆ? ಮಣಿಪಾಲ. ಐದು ಒಂತ ಅಕ್ಕರ ಉಂಡವು. ಯಾನು ತೂಯುವ ಕೈ. ಆ ಮಣಿಪೋಲ. ಆ ಮಣಿಪಾಲ. ಆ ಸಂಶಯ ದೂರಾನ್. ಆ ಹಾತೇರುವೈ. ಪಾತೆರ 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 ಅಲ್ಲ ಬಾಯ್ ಪೊನ್ನೆ. ಬರ್ಪುಜಿ. ಓ ನೀನ ತೂನಾಗ ಎಂಕ್ ಎಂಚ ತೋಜೊಂದುಲ್ಲ ಗೊತ್ತುನ್ನ. ಎಂಚ? ನಾನು ಇಂಚಿಪ್ಪ ಒಂಜಿ ಆಟೋ ಓದಿತ್ತೆ. ಎಂಚಿನೆ? ಆಟೋಗ್ ಆಟೋಗ್. ಆಟೋకు పోతారా? ಚೂಡುಮಣಿ ಪ್ರಸಂಗ ಗೊತ್ತು ನನಗೆ. ಎಂಚಿನ ಚೂಡಾಮಣಿ ಪ್ರಸಂಗ. ಅವು ಅವ ಪ್ರಸಂಗ ಅದು ಒಂಜಿ ಸೀತೆಯ ಸೀತೆ. ಗೊತ್ತಾಂಡು. ಸೀತೆನ ಅಶೋಕನ ಬನೊಟ್ಟುಗೊಂದು ಉಲ್ಲದೀರ್. ಅಶೋಕವನ. ಅಶೋಕ ಅನ್ನೊಟ್ಟು ಅವ ಅಲ್ಪೋರಿಗೆ ಬತ್ತಳೆ ಸಮಾನ ಬಣ್ಣು ಎಂಚ? ಮಧ್ಯಾಹ್ನ ಐಕ್ಲ. ಎಂಚ? ಅಂಜಲ್ ಬೇಡವೇ ಸೀತೆ. ಎಂಚಿನ? ಅಂಜಲ್ ಬೇಡವೇ ಸೀತೆ ಮಿತ ಇಂದ್ರೆ ಜಾತೆ. ಆಗ ಅಂಜ ಬೇಡಲೆ ಸೀತೆ. ಎಂಚ? ಅಂದ್ರೆ ಕುಲ ಜಾತಿ. ಅಂಜಲತ್ತವು ಎಂಟ ಆತು ಊರದ್ರಿಂದ ಯಾನಿ ನೀವು ಮೂಲಿದ್ದಲ್ಲ ಆ ಹೊನ್ನಿ ನಿಕ್ ಯಾನಿತ್ತವನಲ್ಲಿ ಓಡಿಸಿ ಯಾನುಲ್ಲ ಅಂದ ಪೊನ್ನೆ. ಏ, ದೂರ ಇಂಚಿ ಒಂಚಿ ಇಂಚಿ ಬರ್ಪೇಂತೆ ದೂರ. ಸೆಕ್ ಇಂದು ಬಾತೇರ್ದು ಸುಖೇತಿ ಪೊನ್ನುಲ್ಲ ಸಮಸ್ಯೆ. ದಾತೆಗೆ. ಕೈತಲ್ ಬೇರೆ ಪೂಜಿಗತ್ತಿ. ನಾನೇ ನಾನೇ. ಅವರ ಬಾಯ್ ಬಿಡ್ದು ಬಂದ್ರೆ ಪುಣ್ಯ ಅದೆಲ್ಲ ಬಂಗ ಸಾರ ಉಂಡಾಗ್ಲಿ. ನನ್ನ ಒಂತೆ ಏತು ದಿನ ಬೋದು ಬರೋಡು. ದಾದಾ. ನಾ ದೂರ ಪೊನ್ನ. ಅಂಚತ್. ಅವತ್ತ. ಏಪಲ ಪೊನ್ನುಲ್ ಪೊನ್ನುಲ್ಡ ಆನುಲ್ ಪಾತೆರ್ನಕ ಒಂತ ದೂರ ಅಂತೊಂದು ಪಾತೆರಡು ಅಂದು. ಅನ್ನ ಇತ್ತದ ಕಾಲಡು ಪೊನ್ನುಲ ಏಡ ಪಾತಿರ್ನಾಗೆಲ್ಲ ದೂರಂತು ದೇಹತ್ತಿರ ಕೆಮ್ಮಡು ಸುರ್ರ ಕೆಮ್ಮಂಡ. ದಾದ. ಇದೆಲ್ಲ ತೊಂದರೆ ಜಾತ. ಇಜ್ಜಿ ಇಜ್ಜಿ. ಆತರ ಅಂದ. ಓ. నేను ತೂನಗ ಈ ಸಾಮಾನ್ಯ ತೋಲ ತೆರಿಯುಡು. ದಾದ, ಇರ್ ಪರ್ತಾರ. ಉಂಡ. ದಾದ, ಅಂಚತ್ ಇರ್ ಪರ್ಪರ ಅಂದ್ ಕೇಂಡಿನ. ಅವೇ ಉಂಡ. ಪರ್ದು ಬೈದಾರ ಅಂದ್. ಬರ್ದು ಹೆಂಗ್ ಬರಂದೇ ಬರ್ರೆ ಬತ್ತಿಜ್ಜಿ. ಬರ್ದೇ ಬತ್ತೀನಿ ನಾನು. ಈ ಕೇಳ್ನಾಗ ಇವೆಲ್ಲ ಕೊರ್ಪ. ಎಂಕೆಂಚ ಎಂಚ ಗೊತ್ತಾ? ನಿಕ್ಕೆಂಚ ಗೊತ್ತಾ ಯಾರು ಬರ್ತೇನೆ ವಾಸನೆ. ನಾದುಂಡು. ಸಿಕ್ಕಿ ಸಮಯ ಆ ಕಮ್ಮಿ ಕೆರೆ ಎತ್ತರ ನಾದು ನೀ ಮಲ್ಲಾಕುಲ್ ಮಾತ ಕೆರೆ ಹೆಚ್ಚಾದ ಬರ್ತಿರತ್ತ ಏತು ಬಂದಲ್ಲ ನಾದಿಜಿ ಇದ್ದ ವಾಸನೆ ಬರ್ತೀನತ್ತಿ. ಬಕ್ಕ. ನಾನು ಕಟ್ಟಬುರಿತೆ ಬತ್ತಂಡ. ಸಾಮ ಕಟ್ಟಬುಲಿಟ್ಟು ಬರ್ನಾಗ ಏರ ಜೋಕುಲು ಎಸ್ಸಿಗೆ ಮಾಡ್ತಿದ್ದಿತ್ತು నేను ಯಾವ್ದು ಒಯ್ದೀನಿ ಅವನಿಕ್ಕಿದ್ದೆ ನಾದೆರ ಶುರು ಆಗ್ತೀನಿ ಎನ್ನಡ ಪತ್ತು. ನಾಚಿಕೆ ಜವೇನ್ ಪೂರ ಪಣವಂಡ್ರೆ ಇದೆ. ಇತ್ತಿನೇ. ನಕ್ಕತ್ತು ಪರ್. ನಕ್ಕನವು ನಿಗಂಟು ಅವಂದು ಒತ್ತಾವಚ್ಚ ಒಟ್ಟು ಮಾತಿರ್ನ ಅಂದ ಪೊನ್ನೆ. ಓ. ಈ ಒಲ್ಪಾರ್ದು ಬತ್ತಾ, ನಿನ್ನ ಪೆತ್ತ ಅಮ್ಮೆ ಯಾರು? ನಿನ್ನ ಪೆತ್ತ ಅಮ್ಮೆ ಯಾರು? ಪೆದ್ದಿ. ಆ ಪೆದ್ದಿನ ಅಮ್ಮೇರು ತಾಂಕಿನ ಅಪ್ಪೇರು. ಅವು ಎಂಚಿದಿ? ನಿಕಲ್ಪ ಪೂರ ಅಂಚೆನ. ಎಂಚ? ಅಮ್ಮೇರು ಪೆದ್ದುನ. ಎಂಕ್ ಹೊರರ ಪುರ್ಸೊತ್ತು ಏರಿಂದೇ ಗೊತ್ತಾಗುದು ಎಂಕ್. ಇದು ನಿನ್ನ ಎಂಚಿನ ಕತೆ? ಎಂಚಿನ ಒಲ್ಪಾರ್ದು ಬತ್ತ ದಾನೆ ಏರು ನಿಗಂಟು ಒಂಜಿ ಪನುವಾನ. ಎನ್ನ ಪರಿಚಯ ಪಂಡ ಎಂಕ್ ಸಾದಿ ಬಿಡುವರ. ಒಂಜಿ ಆಧಾರ ಉಂಡ. ಪನ್ಪೆ ಪನ್ಪೆ ಇದೆ. ಗೆಲ್ಲದ ಮಾನಾಡಿನ ಕಲ್ಕುಡರಲ್ಲಿ ಬಲ್ಲಿದ ಶೋಭುವಿನ, ಕಲ್ಕುಡರಲ್ಲಿ ಬಲ್ಲಿದ ಶೋಭುವಿನ. ಗೆಲ್ಲದ ಮಾರ್ನಾಡಿನ ಕಲ್ಕುಟರಲ್ಲಿ ಬಲ್ಲಿದ ಶೋಭುವಿನ ನಲ್ಮಗಳಾನು ಶಿಲ್ಪಾಚಾರ್ಯನ ವೀರ, ನಲ್ಮಗಳಾನು ಶಿಲ್ಪಾಚಾರ್ಯನ ವೀರ, ಕಲ್ಕುಡರನು ಜಾತೆಯಾತನ ಕಾಣಲು. ಕೆಲ್ಲದ ಮಾರ್ನಾಡಿನ ಕಲ್ಕುಡರಲ್ಲಿ ಬಲ್ಲಿದ ಶಂಭುವಿನ. ಅಯ್ಯ. ಇದು ಕೆಲಸ ಮಾರ್ನಾಡು ಅಂದ್ ಕೇಂಡರ. ಇತ್ತಗೆಂಡಿಂಗ್. ದಾದಾ. ಕೆಲತ್ತ ಮರ್ನಾಡತ್ತ. ಕೆಲಸ ಮಾರ್ನಾಡು. ನನ್ನ. ಅಂದ್ ಅಲ್ಪ ಕಲ್ಕುಡೆ ಕಲ್ಪುರ ಉಲ್ಲೇದು ಗೊತ್ತಿದೆ ಇದಕ್ಕೆ. ಏರು ಕಲ್ಕುಡೆ ಏರೇ ಗೊತ್ತು? ಅಲ್ಪ ಶಂಭು ಕಲ್ಕುಡೆ ಪಂಡ್ ದುಲ್ಲೇರು. ಚೆಂಬು ಕಲ್ಕುಡಿ. ಚೆಂಬು ಅತ್ತಿ. ಮಗ. ಶಂಭು ಕಲ್ಕುಡೆ ಅಂದ್. ಆ ಶಂಭು ಕಲ್ಕುಡಿ. ಆರ್ನ ಮಗನಿಯಾನ್. ಸೈತ್ವೇರೆ. ಇದಕ್ಕೆ ಬೊಕ್ಕೊಂಜಿ ಗೊತ್ತುಂಡ? ಎಂಜಿನ? ವೀರ ಕಲ್ಕುಡೆ ಅಂದು ಇಲ್ಲೇರು. ಹೇರ ಕಲ್ಕುಡಿ. ಅಂದ ಅಂದ ಅಂದ. ಆದ ನನ್ನ. ಆಯನ ಮೋಕೆದ ತಂಗಡಿಯಾನ್. ಆನ ಅಂಗಡಿಯ ಅಂಗಡಿ ತಂಗಡಿ ಆನ ತಂಗಡಿಯ ಅಂದಂದು ಉದಾರ ಕಾಳಮ್ಮ ಪಣದು ಕೋಲಮ್ಮ ಏ ಎಂಚಿನ ಕೋಲಮ್ಮ ಏಯ್ ಕಾಳಮ್ಮ ಅಂದು ಕಾಲಮ್ಮನ ಅಂದಂದು ಅದಾನೆ ಅರ್ಧ ಐಜಿ ಕಾಲೈನ they ಆ ಪುದಾರ ಕಾಲಮ್ಮ ಅಂದಂದು ಇತ್ತೇನ ಪರಿಚಯ ಅಣತ ಅತಿ ಅತಿ ದಾದಿ ಈರ್ನ ಪರಿಚಯ ಅಂದು ಎನ್ನ ಗುರ್ತಕ್ಕಲ್ಲ ಈರ್ ಏನಂದ ಅಂದಾಜ ಐಜಿ ಎಣ್ಣಂಜಿ ಗುರ್ತ ಜನ್ನಂಜಿ ನಾಲ್ಕು ವರ್ಷ ಪ್ರಾಯದ ಜೋಕ್ಲೇರ್ದು ಬರ್ತದೆ ಸ್ವಲ್ಪ ವರ್ಷದ ಗುರುಟಿ ಜೈಜಿನ ಫರಬೇರ್ ನಕ್ಲಾಗ ಮುಟ್ಟೆ ಎನ್ನ ಗುರ್ತವನು ಅಂದ ಪಾಕ ಏರು ಈರು ಏರು ದುಗ್ಗನ್ನೆ ನಿಕ್ಕು ದುಗ್ಗಿ ಎಂಕ್ ದುಗ್ಗಣ್ಣೆ ಅತ್ತ? ಯಾನ್ ಖಾಲಿ ಅಣ್ಣೆ ಅಂದ್ ಲೆಪ್ಪೆ ಅವಂದ ದುಗ್ಗೆಲೆ ತಿಂಡೆ ಅವಿ ಅತ್ತ ದುಗ್ಗಿ ಹೌದಾ ಹೇಗೆ ಅಂಚಲೆ ಊರ್ದಕ್ಲೆಗ್ ಅಣ್ಣೆ ಅದು ನಿಕ್ಕನ್ನೆ ಬುಜಿ ದಾನೆ ಬಲ್ಲಿ ದುಗ್ಗಿ ಅಂದ್ ನಾನು ಹಾ ಮೋಕೆ ಹೆಚ್ಚಂಡ ಬೊಗ್ಗೆ ಅಂದ್ ಲೆಪ್ಪಿ ಬೇಜಾರಿತ್ತು ದುಗ್ಗಿ ಈರಡ ಮೋಕೆ ಪುಟ್ಟರು ಉಂಡವ ನಾನೇ ಸಂಗತಿ ಹೇಳ್ತಿಲ್ಲ ಈತ್ ಪ್ರಾಯ ಅಣ್ಣಂಕಿ ಮದಿಮೆ ಅಂಗಿಲ ಆತಿಜಿ ಸತ್ಯ ಸತ್ಯ ಒಂದು ಮದಿಮೆದ ಒಂಜಿ ಅಡ್ಡು ಜೋಕುಲು ಅಮ್ಮೆಲ್ಲ ಚುವೆರಂಚದೋಜು ಮದಿಮೆ ಆತಿಜಿ ಮದಿಮೆ ಆತಿಜ ಯಾನ್ ಮದಿಮೆ ಈ ನಮ್ನೆ ಮೂಂಕು ಮುಟ ಪಂಡ ಏರಿದೆ ಪೊಣ್ಣು ಕೊರುವೇರಿ ಏರ್ ಬನ್ನಿ ಯಾನ್ ಮುರಾಣಿ ಮುರಾಣಿ ಯಾನ್ ಮದಿಮೆ ಆಪ ನಂಗೆ ಸುದ್ದಿ ತಿರ್ನ ಊರು ದಾಖಲು ಪಾರ್ವತಿಂದೆ ಎನ್ನ ಪುಲ್ಲಿನಾಲೆ ನಿನ್ನ ಅಜ್ಜಿನಾಲೆ ನಿನ್ನ ದೊಡ್ಡನಾಲೆ ಸಾಲು ಅವೇ ಅಕ್ಲೇನೆ ಕೊರಡಿ ಇದಕ್ಕೆ ಮದಿಮೆ ಅಂಚ ತಾತಿ ಜನ ಇತ್ತೀರ್ ಅಂದ ಆಂಡಲ ಬೊರ್ಚಿ ಎಂಕ್ ಸರಿಯೇನ ಎನ್ನ ಜೀವನಕ್ಕೆ ಒಂಜಿ ಸಂಗಾತಿ ಆತ್ ಬರ್ಪುಣ ಪೊಣ್ಣು ಮಾಡೋದು ಆತೆ. ಜೋಡು ತಿಕ್ಕಿಜಿ ಎಂಕ್ ಜೋಡಿ ತಿಕ್ಕಿಜಿ ಜೋಡಿ ತಿಕ್ಕಿಜ ಅಂದು ಅವು ಈರೆಗೆ ತಿಕ್ಕಂದ ಅತ್ತ ತಿಕ್ಕಂಡಲ್ಲಿ ಈರೆ ಪಾಡ್ಯರ ಒಂದು ಯಾರಿಗೆ ಬರ್ನ ಜೋಡತ್ತಿ ಬೊಕ್ಕ ಎನ್ನಟ್ಟಿಗೆ ಸಂಸಾರ ಮನ್ಪುನ ಜೋಡು ದಿಕ್ಕಿಜಿ ಅಯ್ಯೋ ಪುಣ್ಯ ಇನ್ನು ನಿನ್ನನ್ನು ತೋಲಾಗ ಎಂಕ್ ಬೊಡಾದಿ ಜತ್ತೊಂದು ಬತ್ತಿನ ಪುಟ್ಟು ಈ ಪನ್ಪುನ ತೋಜೊಂದುಂಡು ಅಂಚಾದ ಕಡಗಾನಗ ತೋಜೊಂದುಂಡು ಬಾಬಲ್ಲ ವಾಯಿನಿಚ್ಚಿದ ನಿನ್ನ ರೂಪದ ಪುನಗ ಎನ್ನ ಮಾಮಲ್ಲ ರೂಪದ ಮನಸ್ಸಿಗೆ ದಾದಲಾವತಿ ಸಂತೋಷ ಒಂದುಂಡು ಅಂದ ಅಪ್ಪ ಓ ಇತ್ತ ಕಾಲಮ್ಮತ್ತ ದೂರ ಬಿದರ್ ನೀವ್ರ ಯಾನ ಎನ್ನ ಅಣ್ಣೆ ತಗದು ಹೊಟ್ಟಿನ ಅಣ್ಣೆ ಇಲ್ಲಿ ಬಿಡ್ದು ಪೋತೆ ಅಂಚಾದ ಆಯನ ನಾಡೊಂದು ಬೈದಿನಿ ಎನ್ನ ಅಣ್ಣನ ಒಲ್ಪಣ ಜವಾನೇನ ಜವಾನೇನ ಅಣ್ಣನ ಜವಾನಿ ಜವಾನನ ಮೂಕುದ ತೀರ್ತಿ ಮೀಸವರ್ನ ಯಾಕೆ ದೇಶದ ಜಿಲ್ಲು ಬಿಡ್ಕಂಡೆ ಪುಣ್ಯ ಆ ಅಂಚತ್ತ ಬೇಲೆಗಂದು ಪೋತೆ ಬೇಲೆ ಅಣ್ಣನ ಈ ನಾಡೊಂಜಿ ಬಿದೆ ಹೋಗ್ತೇನೆ ಅಣ್ಣನ ಕಾಲ್ ಬಿದೆ ಹೋಗ್ತೇನೆ ಒಳ್ಳಿದಾಯಿತು ಚೆಲುವೆ ಒಳ್ಳಿತಾಯಿತು ಚೆಲುವೆ ಒಳ್ಳಿತಾಯಿತು ಚೆಲುವೆ ಒಳ್ಳಿತಾಯಿತು ಚೆಲುವೆ ಚೆಲುವೆ ಆ ಆ ಆ ಒಳ್ಳಿತಾಯಿತು ಚೆಲುವೆ ಒಳ್ಳಿತಾಯಿತು ಚೆಲುವೆ ಚೆಲುವೆ ಓ ಚೆಲುವೆ ಚೆಲುವೆ ನಿನಗೆ ಎನ್ನಲ್ಲಿ ಆಶ್ರಯ ನೀವೇ ಆಶ್ರಯ ನೀವೇ ಆಶ್ರಯ ನೀವೇ ಮಲ್ಲಿಗೆ ಬಳ್ಳಿಯೋದರ ತನುವಿಗೆ ಮಲ್ಲಿಗೆ ಬಳ್ಳಿ ಮಲ್ಲಿಗೆ ಬಳ್ಳಿಯೋದದ ತನುವಿಗೆ ಸೊಬಗುಳ್ಳ ಮಾಮರವನ್ನು ಹೊಂದಿ ಸುಖಿಸುವ ಚಿನ್ನ ಮಲ್ಲಿಗೆ ಬಳ್ಳಿಯೊಂದದ ತನುವಿಗೆ ಸೊಬಗುಳ್ಳ ಮಾಮರವನ್ನು ಹೊಂದಿ ಸುಖಿಸುವ ಒಳ್ಳಿದಾಯಿತು ಚೆಲುವೆ ನಿನಗೆಲ್ಲಿ ಆಶ್ರಯ ಆ ದಿಂದನ ದಿಂದನ ದಿನ್ನತೈ ತತ್ತಕ್ಕಿ ತತ್ತಕ್ಕಿ ತತ್ತಗ ದಿನ್ನತೈ ದಿಂದನ ದಿನ್ನತೈ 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 ತೊಂದನ ದಿನ್ನತೈ ದಿಂದನ ದಿನ್ನತೈ ತೈ ದಿನತೈ ತೈ ದಿನತೈ ತೈ ದಿನತೈ ತೈ ದಿನತೈ ತೈ ದಿನತೈ. ತೈದಿನ ತೈದಿನ ಒಂದು ಯಾನೆ ದೈತೆ ಯಾನು ಹುಷಾರಿಲ್ಲ. ಅಂದರೆ ಇರಲ್ಲ ಕೈ ತಿನ್ನ ತಿನ್ನಿ ತಿರ್ಗಾದಾಡ್ಲಿ ಕೈ ತಿನ್ನ ಕೈ ತಿನ್ನ ಕೈ ತಿನ್ನ. ಓ ಪಣ್ಣೆ ಓ ಅಣ್ಣನೇ ನಾಡು ಒಂದು ಅಣ್ಣನ ನಾಡು ಅಣ್ಣನ ದುಯ್ಯಾರ ಇರು ಏರ್ ಅಣ್ಣೇರು ಎನ್ನ ಅಣ್ಣೆ ವೀರ ಕಲ್ಕುಡೆ ವೀರ ಅಂದು ನಾನೇ ಗುರ್ತಪ್ಪನ್ನೆ ಅಣ್ಣ ಗುರ್ತಂಡ ನಿನ್ನ ನೆಲೆಯಲ್ಲ ಭಾರಿ ಸತ್ಯ ನಿನ್ನ ಅಂಟ್ಲಂದೆ ನಿನ್ನ ಅಂಟ್ಲ ದೂರಂದುಲೆ ಅಂದಾಜಾಪುಜಿ ಯಾನೆಲ್ಲ ಎಲ್ಲ ಮುರಣಿ ಮುರಣಿ ಮುಟ್ಟ ಒಟ್ಟೊಟ್ಟು ಕುಲ್ಲೊಂದು ಯಾನ್ ಆಯ್ಕು ಬಾಯಿ ಕೊರ್ಪುನೆ ಎಂಕು ಬಾಯಿ ಕೊರ್ಪುನೆ ಅಂದ ಆತಿ ಎಂಕಲ್ಲ ಅನ್ಯನ್ಯಾಯಿ ಅನ್ಯನ್ಯಾಯಿ ಅನ್ಯೋನ್ಯತೆ ಹೀರೋ ಇಡಲ್ಲ ಅಂದ ಇದು ಅಣ್ಣ ನಾಡದತ್ತಿನ ಅಂದಂದು ಬಕವಲಿ ಈತ ದಾದಾನ್ ಬಡೋತ್ತನ್ನ ದಾದೆ ಈ ಅಣ್ಣ ಇಲ್ಲಡೆ ಬರು ಇರ್ನ ಇಲ್ಲಡುಲ್ಲ ಎನ್ನ ಅಣ್ಣೆ ಅವಕ್ಕೆ ಬಕವನ್ ಪ್ಯಾನ್ ಇಲ್ಲಡೆ ತಿಕ್ಕನಿಕ್ ಅಂದ ಇಲ್ಲಡೆ ಬರೋಡು ಒಂತೆ ದೆತ್ತನ್ವಾನ ದಾದಿ ವಿಶ್ರಾಂತಿ ದೆತ್ತನ್ವಾನ ವಿಶ್ರಾಂತಿಯ ಅಂದಿಲ್ಲ ಎಂಕು ವಿಶ್ರಾಂತಿ ಬಡ್ಚ ಎಂಕ ಅಣ್ಣಂದು ಓಡು ಇಲ್ಲಡೆ ಬತ್ತಂದ ಮಂಡೆ ಚೆಜ್ಜಿ ಈರ ಅಣ್ಣನ ತೋರ್ಸ್ಬ ನಿಕ್ಕಿತ ಮೂಲು ಸೆಕೆ ಅವನುಂಡ ಅವನುಂಡ ಒಂದು ಇಲ್ಲಡ ಆಪುಜಿ ದಾನೆ ಮಿತ್ತು ಮಾಡಿ ಇಜ್ಜಿ ಗಾಲಿ ಬೀಜ ಅಂದ ಪುಲ್ಕುಲ್ಲ ಅಂದ್ರೆ ನಮ್ಮ ಜೆತ್ತನ್ನು ಬಾಣದ ಹೋಲಿ ಬೆಂಡಿಯನ್ನು ಪೂರ ಇಂಚ ಎತ್ತ ಎಡಬಕ ಓಡೆ ಮಾಡು ಪುನಿಲ್ಲಡು ನಮ್ಮ ಇಲ್ಲದಿಲ್ಲ ಜೆತ್ತಂಡ ನಮ್ಮ ಇಲ್ಲದಿಲ್ಲ ಜೆತ್ತಂಡ ಬಾಣ ತೋಲಿ ನಮಕ್ ನಮ್ಮ ಇಲ್ಲದಿಲ್ಲ ಜೆತ್ತಂಡ ನಮಕ್ ಬಾಣ ತೋಲಿ ಯಾಂದ ಎಡ ಬಾಣ ತೂಪಿನಿ ಅದು ಫಾತಿರಗಂತ ನಮ್ಮ ನಮ್ಮ ಅಂದು ಅಂಚ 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 ಮಗ ನಮ್ಮ ಇರುವೇರಿತ್ತ ದಾಲ ಅಂತನಲ್ಲ ಏರ್ಗಡ್ಲ ಗೊತ್ತಾಗುದು ಪಂಡ ನಮ್ಮ ಇರುವೇರಿತ್ತ ದಾಲ ಅಂತನಲ್ಲ ಏರ್ಗಡ್ಲ ಗೊತ್ತಾಗುದು ಎನ್ನ ಇಲ್ಲದಾಗಿತ್ತಲ್ಲ ಈ ನರಮನಿ ವರ್ಪಿಜಿ ಅಂದ ಹಾ ಕುರ್ಚಿಯಲ್ಲಿ ಅನ್ನ ಸಂಗತಿ ಇರ್ತೀನಿ ಹಂಗೆ ನಮ್ಮ ಕೆಂಚಿನಲ್ಲ ಪಾತಿರಲ್ಲ ಎಂಚಿನಲ್ಲ ಮಲ್ಪೋಲಿ ಭಯ ಬರ್ತದೆ ಆಲೋಚನೆ ಮಂತೆ ದಾ ಬಿಡ್ಸಾದಿಗೆ ಪಾತ್ರ ಬಾರಿ ಎಟ್ಟೆ ಅಂತಾರೆ ನರಮಾನಿ ಅಂದೆನ್ಯೆ ಈರು ಪಾತ್ರದಾಗ ದಾದ ಬಂಡರಿ ಈರ್ನ ಇಲ್ಲಡೆ ಬರಡು ಈರ್ನ ಇಲ್ಲಡೆ ಬತ್ತಂದಾಂಡೆ ಏರ್ಲ ದಾದ ಮಂತಂದಲ್ಲ ಯಾನ್ ದಾಯ ಪಂಡೆ ದಾಗ್ ಈ ಸಮಾಜೋಡು ಬಸಲೆ ಪೊನ್ನಿ ಎಂಚಿನ ಏರ್ಲ ಜನ್ನ ಪೊನ್ನು ಬಸಲೆ ಪೊನ್ನು ಬಸಲೆ ಪೊಣ್ಣ ಅಂಜಿನೇವು ಮಲ್ಲ ಸ್ವಲ್ಪ ಅಬಲೆ ಪೊಣ್ಣು ಅಬಲೆ ಅಂದ ನಿಕ್ಕೊಂಜಿ ಆಶ್ರಯ ಕೊರಡು ನಾನು ಮನಸ್ಸು ಮಂತೀನಿ ಅಂದ ನಾನು ಕೊಂಡೋದು ಅಂಚನೆ ಬುಡುಪುಜಿ ಬೊಕದಾದ ಇತ್ತೆ ನಿಕ್ಕಿಟ್ಟ ಮನಿಕ್ ಮದಿಮೆ ಆತು ನಾನು ಮದಿಮೆ ಆತು ಜಂಕಿ ನಿಜದ್ದ ಎನ್ನನ್ನು ಮದಿಮೆ ಅಂದ್ ಎನ್ನಿ ಅದು ಎನ್ನು ಈ ಎನ್ನನ್ನು ಮದಿಮೆ ಅಂಡ ನಿಕ್ಕ ಕೈಕ್ ಬಾಡ್ರೆ ಜೋಡು ಕಾರಿಗೆ ಬಾಡ್ರೆ ಕಾಜಿ ತರಕು ಬಾಡ್ರೆ ಗಂಜಿ ಬಂಜಿ ಬಾಡ್ರೆ ಎಣ್ಣೆ ಈರೇನೆ ಮದಿಮೆ ಅಂದುವೆ ಆ ಪೊಣ್ಣಗ್ ಗತಿ ಕಟ್ಟಿನ ಪೊಣ್ಣಗ ಅಂಚಿನ ದಾದ ಕೈಗೆ ಬಾಡ್ರೆ ಜೋಡು ಕಾರಿಗೆ ಬಾಡ್ರೆ ಕಾಜಿ ತರಕು ಬಾಡ್ರೆ ಗಂಜಿ ಬಂಜಿ ಬಾಡ್ರೆ ಎಣ್ಣೆ ಛೇ ಅವಂಚತ್ತು ಮಾರೆ ತರಕು ಬಾಡ್ನು ಎಣ್ಣೆ ಎಂಚಿನ ಲಾಡು ಪಾಡ್ನಾಲ ಕಾರಿಗೆ ಜೋಡು ನಮಕಿದೆ ಮಂಡೆ ಇಚ್ಚ they ಎಂಡ ಪೆದಂಬು ಪಾತೇಡ ನಾನು ಮನೆ ಪದಕುಲು ನಲತ್ತು ಪೋಯರ ಸಾದಿ ಪುಡಿಯರು ಪುಡಿಯರು ಎಟ್ಟೆಡು ಸಾದಿ ಪುಡಿಯರು ಬಂದಾನ ಬುಡುವೆ ತಜಪ್ಪೆ ಒಂತ ಉಂಟು ಎನ್ನ ಬಾರಿ ಮಣಿಪದ ಕುಲ್ದನ ಪೊಣ್ಣೊಂದು ಎಂದಾರ ಎನ್ನ ಪ್ರಾರಂಭದ ದೃಶ್ಯ ಮಾತ್ರ ಇಂಚ ಅಂತ್ಯದ ಇಂಚ ಗೊತ್ತು ನಾವು ಎಂಚಿನ ಊರ ಬಿಟ್ಟು ನಾರಿನಿಂದ ನಾರಿ ಊರ ಬಿಟ್ಟ ನಾಡು ಇಲ್ಲೇ. ಏ ಮರ್ಯಾದಿಡು ಮಲ್ಪೆ ಎಂಕ ಸಾದಿ ಬುಡಿಯರು ಬದುಕರು ಇಜಿನ ಗೊತ್ತುಂಡ ಪೊಣ್ಣು ಪನ್ಪಿನ ಏರು ಗೊತ್ತುಂಡ ಪೊಣ್ಣು ಪಂಡ ತೂ ತೂವಾ? ಮುಟ್ಟು ನೆಂಚಾಪುನ ಗೊತ್ತುಂಡತ್ತ ಎಂಚಾಪು? ಕಂಚಿದು ಪೋಪಾರು ಕಂಚಿದು ಪೋಪಾರು ತೂನೇ ಕುಪ್ಪಿಡಿ ಜಿಂಜಾದಿ ಬರ್ಪುನೆ ಯಾನ್ ಅಂತ ನಿನ್ನೆ ಬಾರಿ ಮಲ್ಲ ತೂವಾ ಏ ಓ ಹಾಲಾಪಾರು ಏರು ಮಣ್ಣು ತಿಂದು ಪೋಪಾರು ಯಾನ್ ಅಲ್ಲ ದಾತಿನ್ ಆ. ನನ್ನ ಎಡ್ಡೆ ಆಪುನ ಇನ್ನಿ ಆ. ಇದು ಯಾವ್ದು ಬರ್ಪು ಜನ ಸೈಪರೀರು ಏರು. ಎನ ಮುಟ್ಟಿಯನ ಸೈಪರೀರು ಸೈತ್ರಲ ಮಲ್ಲದಿನಿ ನಾನು ಪಾಠ್ಯ ದೇಶ ಯೋಡಿ they ಓ ಬೊರ್ಚಿ ಬೋಡು ಎಂಕ್ ಓಡು they ಎನ್ನ ಉಪ್ಪದ ಕೊರಿಯರ ಬರೊಚ್ಚಿ ಯಾವ್ದಾವ್? ಸಾದಿ ಮುಟ್ಟೆ ಯಾವ್ದಾವ್? ಬದುಕರು ತಮ್ಮಯ್ಯ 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 ಬೊರ್ಚಿ. ದೇವರು ಉಳ್ಳೇರು ಪಡ್ಪಿಲ್ಲ ಸತ್ಯ ಅನತ್ತ ಎಂಕ್ ಉಪ್ಪದ ಕೊರಿ ಇಂಚಿತ್ತನ ಆ ಕೊಡಿಯಗ್ ಮರಿ ಬತ್ತ ತುಚ್ಚಿಂಡ್ರೆ ಆಯ ಸೈತ ಪೋಯೆ ಅಂಚ ನಾಡ ವೇಣುಡ್ದ ಊರು ಪತ್ತೊಂದು ಎನ್ನ ಅಣ್ಣ ನಾಡದು ಬಪ್ಪೆ ಅಣ್ಣ ಅಣ್ಣ, ಅಣ್ಣ. ಓಲೆ ಕಡಪುಡ್ಲಕನೆ ಸ್ಲಿಪ್ಪಿ ಬೈದೇರನ್ ಸುದ್ದಿ ದಿಕ್ಕಿದನು ಆ ಕಡೆಗೆ ಬನ್ನಗ ಗೊತ್ತಾಗದ ದೀಪ ಎಡವ ಕೈಗೊಂಡು ಮತ್ತಾರಾಯಣ ಕಂಡು ನಮಿಜೆಗೆ ಎತ್ತಿದ ಕೈ ಕಾಲ ಕಲ್ಕುಡನನು ಕಂಡು ಕೆತ್ತಿದ ಕೈ ಕಾಲ ಕಲ್ಕುಡನನು ಕಂಡು ಚಿತ್ತವೇದನೆಗಾಯ್ತು ನೃಪಗೆ. ಆ ವೀರ ಕಲ್ಕುಡೆ ಪಂಡ ಯಾನೆ ಅರಸುಲೆ ಹಾ ರಡ್ಡ ಕೈನ ಜೋಡಿಯಾದು ಹಾ ಇರಗೆ ಸೋಲೋ ಇತ್ತಿನ ಸೊಲ್ಮೆನೆ ಸಂದಾವಡ ನಂಚಿತ್ತನ ಯಾನು ಹಾ ಕೈ ಇಚ್ಚಂದೆ ಹಾ ಉಡಲ್ದ ಪೂವರಿನ ಇರು ಇಂಕು ಕೊರಡುಂದು ಪಂಡದು ತರೆ ತಗ್ಗಾದು ಬೆರಿ ಬಗ್ಗಾದು ಸೋಲೋ ಇತ್ತಿನ ಸೊಲ್ಮೆನೆ ಸಂದಾವೆ ಸ್ವಾಮಿ ಹಾ ಕೈ ಇಚ್ಚಿ ಅಂಡ ಹಾ ಆಂಡ ಕೈ ಮುಗಿಯೊಂಡೆ ಹಾ ಅರ್ಥಾಂಡ್ ಅರ್ಥಾಂಡ್ ಈ ಸ್ಥಿತಿ ಪರ್ತ ನಂಗೆ ಬರಡು ನನ್ನ ಕಾರಣ ಇಂಚಿನ ದಾನ ಸಂಗತಿ ನಿಂಗೆ ತೆರಿಯಂದು ಆಂಡಲ್ಲ ಒಂಜಿ ಕೆಲಸ ಮಲ್ಪೇರೆ ಪಡೆದೇನೆ ಇಲ್ಲಿ ತಂದು ಬೈದೆ ದಾನೆ ಅರಸುಲೆ ಇರ್ಲೆತ್ತರು ಹಾ ಈರು ನಾಡಿಗೆ ಯಾನು ಬೈದೆ ಹ್ಮ್ ಎನಲೆ ಕಂತನ ಹಿಡ್ದಲ ದಾನೆ ಕಚ್ಚಾವಡೊಂದು ಪಂಡದು ಸನ್ನಿಧಾನ ಪಂಡರಂದ ಅಡ್ಡ ಏನಡು ತೀರ್ಣ ಯಾನ ಇನಿ ಮನ್ಪೆ ಈ ಮುಂಡು ಕೈ ಪತ್ತೊಂದ ಮುಕುತಿಯನು ಗೆಲಿದವನ ಮೂರ್ತಿಯ ಅಲ್ಪತ ಯುಕುತಿಯಲಿ ರಚಿಸಲ್ಗೆ ಯುಕುತಿಯಲಿ ರಚಿಸಲ್ಗೆ ನೀನೇ ಶಕುತನ ಅಪ್ಪಣೆಯ ಧರಿಸಿದನು ಮಸ್ತಕದಿಗೆ ನೀನೇ ಶಕುತ ಎಂದು ಅಪ್ಪಣೆಯ ರಚಿಸಿದನು ಮಸ್ತಕದಿಗೆ ಆಗ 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 ವೀರ ಕಲ್ಕುಡ ಪಾತೆರುನಕೇನ ನಡೆ ನುಡಿನ ಅಂಗಾಂಗನು ತೂನಗ ಯಾನು ಕಡಪುರಂಚಿನ ಓಲಡು ತೆರಪನೆಂಜ ಕಜ್ಜನು ಮನ್ಪುನಾಯೇನ ಅತ್ತಾಂದು ಎನ್ನ ಉಲಸುತ್ತಿ ಮನವಸ ತೆರಿನಗ ಈ ಮನ್ಪುನಾಯ ಅಂತ ಅರ್ಥ ಒಂದುಂಡು. ಆ ಮುಕುತಿನಿ ಪಡೆಯನಂಚಿನ ಆ ವ್ಯಕ್ತಿನ ಆ ಬಾಹುಬಲಿನ ವಿಗ್ರಹವನ್ನು ಕೆತ್ತಾವಡು ಅಂಡ ನಿನ್ನ ಸಾಧ್ಯನಾ ಉಂಡಾ ಪಂಡದು ನಿನ್ನ ಮನಸ್ಸು ಚಿತ್ರಣ ಇಂಕ್ ಪಣಂದುಂಡ. ಕೈ ಮುಗಿಪೆ ಪಂಡದ ಪಂಡ ಕೈ ಮುಗಿಜಿಲ್ಲ ಮಲ್ಲ ನಿನ್ನ ಮನಸ್ಸು ಕೈ ಮುಗಿಯಟ್ ಇಂಕ ಅರ್ಥ ಅಂಡು. ಅಂಚದ ಈ ಕೆಲಸ ಮಂತು ಕೊರುವನಾ ಮಂತು ಕೊರ್ಪುಣಂದಾಂಡ ಈ ಹೊಣೆನು ನಿನ್ನ ತರತಮಿತ್ತೇನು ವರ್ಷವ. ಅರಸುಲೆ ಅರಸುಲೆ ಇರು ಪನ್ಪುನ ಮಲ್ಲನ ಯಾನು ಮಲ್ಪುನವು ಮಲ್ಲೆನ ಎಂಚ ಮಲ್ಪು ಅಂದು ಪನ್ಪುನ ಅಂಗನ ದೀದು ಇರು ಕೇಣೊಂದುಲ್ಲಾರು. ಇನಿ ಕಾಲುಗಾನಗ ಕಾರ್ಲಬಾರ್ನ ಭೈರವ ಸೂಡವೆರು ಎಂಕ್ ಈ ಸ್ಥಿತಿನು ಕೊನತದು ಕೊರಿಯರು. ಅಂದ ನನ್ನ ದುಂಬುಗು ನನೊಂಜಿ ತಿಕ್ಕಳು ಇಂಚಿತ್ತನ ಕಜ್ಜ ಆಯರೆ ಬಲ್ಲಿಂದ ಪನ್ಪುನ ಉದ್ದೇಶ ಹೊಡ್ದಾದು ಎಂಕ್ ಈ ಗತಿನು ಕೊರಿಯರು. ಬಲ ಕೈ ಎಡ್ಡ ಕಾರು ಇಜ್ಜಿ. ಆಂಡ ಎನ್ನ ಉಡಲಿಡು ಚೈತನ್ಯ ಅಂದು ಪನ್ಪುನವು ನನಲ ಅರ್ಕದು ಪೋತುಜಿ ಅರಸುಲೆ. ಎನ್ನ ಜೀವಮಾನುಡು ಆ ಕೆಲಸನು ಯಾನು ಮಲ್ತೊಂದಿತ್ತೆನ ಇನ್ನು ಮಲ್ಪೆರ ಆ ಪೂಜೆ ಎಂದು ಪನ್ಪುನ ಎತದೆಪ್ಪು ನಂಚಿನ ಪೊರ್ತುಂದು ಅತ್ತನು ಇಕ್ ಪಂಡೊಂದುಂಡು ಎನ್ನಗೇನ ಯಾನು ಮಲ್ಪೆ ಅರಸುಲೆ. ಯಾನು ಕಜ್ಜ ಮಲ್ಪೆ ಉಡಾಳುದುಲ ಈ ಗೇಣದಂಜಿ ಬಲ್ಪುನಿಕ ಪೊಟ್ಟು ನಿಂದಾಂಡ ಈ ಕಜ್ಜನಿ ಮನ್ಪವ ಸತ್ಯ ಅತ್ತ ಎಂಚ ಮಲ್ಪ ಅಂದು ಪಂಡದೀರೆಗ ಅಂಗುಪ್ಪು ಅರಸುಲೆ. ಎಂಚ ಮಂತಂದುಲ್ಲ ದಾನ ಸಂಗತಿಯಿಂದ ನಿನ್ನ ಮನಸ್ಸು ಧೈರ್ಯ ಚಿಂದ ಸಾಯಕರು ಬೋಡೆಯರಾಂಡಲ ಅಂಚತ್ತ ಅರಸುಲೆ. ಬೊಕ್ಕ ಎಂಕ್ ಸಾಯಕರು ಸಾವಿರ ಜನ ನೀರು ಕೊರಿಯರಂದಾಂಡಲ ಎನ್ನಗೇನುಡೆ ಯಾನ ಇನ್ನು ಕೆತ್ತೊಡು. ಆಂಡ ಎನ್ನ ಶಿಲ್ಪದ ಕಜ್ಜಗು ಎನ್ನ ರಡ್ಡು ಕೈಯಿಂದ ಪನ್ಪುನವು ಪೋತು ಜತ್ತೆ ಒಂಜಿ ಕೈ ಏನಡ ಉಂಡತ್ತೆ ಅಪಗಂಡ ಎನ್ನ ಒಂಜಿ ಕೈಕ್ ಇರು ಉಲಿನ ಗೋಡಿಯಾಯರಂದಾಂಡ ಐನು ಈ ಕೈಕ್ ಕೈ ಪೊಲಿನಲ್ಪಗೀರು ತಿಕ್ಕಾದು ಕೊರಿಯರಂದಾಂಡ ಅಂಚಿತ್ತನ ಮಾಮಲ್ಲವಾಯಿನ ಮೂರ್ತಿದ ಕಜ್ಜನು ಯಾನು ಕೆತ್ತಾವೆ ವಾ ಕಾರ್ಲಡಿ ಯಾನು ಕೆತ್ತಿಯನ ಹಿಡಿದು ಬಿಗಿನವಾಯಿನಂಚಿತ್ತನ ಒಂಜಿ ಮೂರ್ತಿನ ಈ ವೇಣೂರುಡು ಯಾನು ಕೆತ್ತುವೆ ವಾ ಕಾರಣಗುಲ ಗಾತ್ರೊಡಾವಡು ಅತ್ತಂದಾಂಡ ಅಗೆಲೊಡಾವಡು ಐಡ್ದು ಬಿಗುವತ್ತಂದೆ ಕಮ್ಮಿದ ಮೂರ್ತಿಯವು ಆವಂದು ಅರಸುಲೆ. ಎಂಕುಲು ನಂಬುನ ಎಂಕುಲ್ನ ಕುಲದೈವದ ಅನುಗ್ರಹ ಉಂಡುಂದಾಂಡ ಎಂಕುಲು ನಂಬುನಂಚಿತ್ತನ ವಾ ಸತ್ಯಾಯಿ ಮಾಲಿಂಗೇಶ್ವರ ದೇವರು ಎಂಕಲ್ನ ಕೈಬುಡ ಇರಂದು ಪನ್ಪುನ ಇಂಬು ಎಂಕ್ಲೆಗ್ ಉಂಡುಂದಾಂಡ ಯಾನು ಕೆತ್ತಾದು ಕೊರ್ಪೆ ಯಾನು ಕೆತ್ತಾದು ಕೊರ್ಪೆ ಅಂದತ ಅವಕಾಶ ಮಲ್ತು ಕೊರ್ಲೆ ದಿನ ಪೊರ್ತು ಜಾಗೆ ಕಲ್ಲು ಓಲು ಉಂಡು ದಾನೆಂದು ದೂರದ ತ್ವಜ್ಪಾವು ಆ ಜಾಗ ಯಾನು ಎತ್ತಾವೆ ನೀನ ಪುರ ಜನಕ್ಲೆ ಬಾಣ ಯಾವತ್ತೇ ಮಂತು ಕೊರ್ಪೆ ಆವಡ ಆವಂದ ಆವಡ ಆವು ಆವು ಕೆತ್ತು ಕೆತ್ತು ಕೆತ್ತು.